Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಸಾಧು ಸಲ್ಮತಿಯ ಕೊಡು ಯಾವಾಗಲೂ ಮಾಧುರ್ಯ ವಚನ ನೀಡು. ಆಯ್ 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 ಸಾಧು ಸಲ್ಮತಿಯ ಕೊಡು ಯಾವಾಗಲೂ ಮಾಧುರ್ಯ ವಚನ ನೀಡು. ಯಾವಾಗಲೂ ಮಾಧುರ್ಯ ವಚನ ನೀಡು. ವಾದ ತರ್ಕದೋಳು ಸೋಲದ ವರದಯ ಮಾಡುವ ಆದಿ ಶೃಂಗೇರಿ ಶ್ರೀರಾರದೆ ಕೃಪೆ ಮಾಡು. ವಾದ ತರ್ಕದೋಳು ಸೋಲದ ವರದಯ ಮಾಡು ಆದಿ ಶೃಂಗೇರಿ ಶ್ರೀರಾರದೆ ದಯ ತೋರು. ನಿನ್ನ ನಂಬಿದೆ ಚಾರದೆ ಭಕ್ತಗೆ ಮತಿಯನ್ನು ಪಾಲಿಸಬಾರದೆ. ಶಾರದೆ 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 ನಿನ್ನ ನಂಬಿದೆ. ಮಣ್ಣದ ಮುದ್ದಿಡು ಬಿಂಬನು ಉದಿಪವುಗೇನದಾಯಿಗಳು. ಮಣ್ಣದ ಮುದ್ದಿಡು ಬಿಂಬನು ಉದಿಪವುಗೇನದಾಯಿಗಳು. ಕಳ್ಳದ ಸೀಮೆಗೆ ಸರಿತಟ್ಟಲಿನ ಕಲ್ಪವು ದೇವಿರೇ, ಕಲ್ಪವು ದೇವಿರೇ. ಮಣ್ಣದ ಮುದ್ದಿಡು ಬಿಂಬನು ಉದಿಪವುಗೇವಿರೇ, ಉದಿಪವು ದೇವಿರೇ. ಲೋಕ ಸಮಸ್ತ ಸುಖಿನೋ ಭವಂತು, ಸರ್ವೇ ಜನ ಸುಖಿನೋ ಭವಂತು. ಗುರುವೇ ನಮೋ ನಮಃ. ಗುರುಭ್ಯೇ ನಮಃ. ಜೋಕುಲೆ ಗುರುಕುಲೆ ಬದುಕೊಡಾಯಿನಂಚಿತ್ತನ ಬದುಕನು ಬದುಕಲೆಕ್ಕ ಬದುಕಣನ್ನಾಂಡ ಐಕ ಬದುಕು ಎಂದು ಬುದಾರು. ಇಜ್ಜಿ ಎಂಚಿನ ಬದುಕು ಮನ್ಪೇರು ಅದೇ ಅಂದ್ ಬದುಕು ಪನ್ಪುನವು ನಾಟಕ ಅಂದಾಪುಂಡು. ನಿಜವಾದ ಬದುಕೊಡಾಯಿನ ಎಂಚ ಬದುಕುಗ ಅರ್ಥ ಬೋಡು ಬದುಕೇರ ಅರ್ಥ ಬೋಡು ಬದುಕುಗಾದ ಅರ್ಥ ಬೋಡು ಬದುಕುಡ ಅರ್ಥ ಬೋಡು ಬದುಕುನೇಟ ಅರ್ಥ ಬೋಡು ಅತ್ತ ಅಪಗಂದಾಂಡ ವ್ಯಕ್ತಿಯವರು ಏಪ ಪುಟ್ಟಿ ಏತ್ ಬದುಕನ್ ಮಂಡಾರ ನಂಜಿ ಗೊತ್ತುಂಡೆ ಗುರುಕುಲೆ ವಿಷಯ ಉಂಡಿ ಆಯ್ತಾತು ಐನು ತೆರಿಯೊನ್ನಕ್ಲೆಗೆ ತೆರಿಯುನಂಚಿತ್ನ ಶಕ್ತಿ ಉಂಡು ಕುರ್ಕುರ್ ಮಾಮೆ ಭಾತೆರ್ನಾಗ ಎದುರು ಭಾತೆರ್ರ ಅಲ್ಲಿ ಏನ್ ಕುರ್ಕುರ್ ಮಾಮೆ ಗುರುಕುಲ್ ನಾಕ್ಲು ಗುರುಕುಲ್ ಕುರ್ಮಾಮೆ ಗುರುಕುಲ್ ಗುರುಕುಲ್ ನಾಕ್ಲು ಭಾತೆರ್ನಾಗ ದಾಯ ಪಂಡೆ ಗೊತ್ತಿದ್ದು ಗುರುಕುಲೆ ನರಮನಿ ಏಪ ಪುಟ್ಟಿ ಅಂದು ಏತ ಸಮಯ ಬದುಕಿ ಏಪ ಸೈತೆ ನೆನ್ನೆ ಏರ್ಲಕ್ಕೇನು ಜೇರು ಕೇನ್ಬೇರು ಕೇನ್ಬೇರು ಸೇನ್ಬೇರು ಗುರುಮಠ ಸೇರನ ಗೆಂಡ ಕೆಂದಿರಿ ಏಪ ಪುಟ್ಟದ ಏತಿನ ಇಟ್ಟು ಪುಟ್ಟದ ಅಂಚ ಅತ್ತ ಮಾರ ಅವು ವಿಷಯ ಅತ್ತ ಎಂದು ಮನ್ನ ಲೋಕೋಡು ಏಪ ಪುಟ್ಟಿ ಏತ ಸಮಯ ಬದುಕಿ ಏಪ ಸೈತಿ ಅವು ವಿಷಯ ಅತ್ತ ಬದುಕಡ ದಾದಾ ಸಾಧನೆ ಮಲ್ತಿ ಎಂಚಿನ ಮಲ್ತಿ ಪ್ರಪಂಚಗ ಆಯ ಕೊರ್ನ ಕೊಡುಗೆ ದಾನೆ ಏತ ಸಾಬೂನ್ ಮಲ್ತಿ ಏತ ಸಾಧನೆ ಮಲ್ತಿ ಸಾಧನೆ ಏತು ಸಾರನೆ ಮಲ್ತಿ ದಾದಾ ಮಾರ ಸರಿ ತಂದು ಒಂಜಿನ ಒಂಜಿಲ ಒಲ್ಪ ಒಂತೆ ಸರಿ ಪುಣ್ಯಾನಿ ಒಂಜಿ ಭವಿಷ್ಯಡ್ ಒಂತೆ ಉದ್ದುದು ಸರಿ ಮಲ್ಪರ ಸಾಧ್ಯವಿಲ್ಲ ಏನ ಒಂದೇನೆ ಒಂಜಿ ಇದು ಮೇರ್ನ ಪಲಯವಿನಿ ಆಗ್ತದ ಮೀಸೆ ತುಣ್ಣకు ತುಕ ವಾವಾ ಕಲುವೆ ಏನನ್ನು ಕಂಡ್ರು ಮಾರೆ ಮಾತ್ರ ಶೈಲಿ ಶೈಲಿ ಮಲ್ಲಜ್ಜಿ ದಾಯಿ ನಮ್ಮ ಬೊಕ್ಕೋರಿಯಾಗ ಆದರ್ಶ ಆದಿಪ್ಪೋಡು ಬೇತವಾ ವಿಷಯಡತ್ತಲ್ಲೊಂಜಿ ಮೀಸೆದ ವಿಷಯಡಲ್ಲೊಂಜಿ ನಾಲ್ಕು ಜನಕ್ಕೆ ಆದರ್ಶ ಆದಿಲ್ಲ ಅಂತ ಅವು ನಿನ್ನ ಜೀವನದ ಭಾಗ್ಯ ಬದುಕು ಬದುಕಡು ನಮ್ಮ ದಾದ ಸಾಧನೆ ಮಲ್ತಾ ಪನ್ಪುರೇನು ಪ್ರಪಂಚ ಗುರ್ತಿಸಾವು ಯಾನ್ ಪೋಪ ಎಂಕ್ ಬದುಕು ಬೊಟ್ಟಿಂಡೀರು ನಾವು ಯಾಕಡೆ ಸುರು ಅನ್ಪುಣ ಸುರು ಮಲ್ದಾರೀರು ಬದುಕು ನನ್ನ ಸೈಪುಣಿಯ ಪಾಪಗಳ ಈಗಲೇ ಕೊಂಚ ವಿಷಯ ಅರ್ಥ ಆವಡನ್ನು ಪನ್ಪುಣಿ ದಾದ ಗುರುಕುಲು ಪನ್ಪುಣಿಟ್ ಅಪಾರ ಅರ್ಥ ಉಂಟು ಅವು ಒಂಜಿ ಎಲ್ಲೇ ಶಬ್ದ ಒಂಜಿ ಬದುಕು ಉಂಟ ಬದುಕು ಬದುಕು ಒಂದು ಬದುಕು ಬದುಕು ಬೇತೆ ಬೇತೆ ಬದುಕುಂಟು ಬದುಕು ಬದುಕದಲ್ಲಿ ಬದುಕು ಉಂಟ ಅರ್ಥ ಉಂಟು ಬಗ ನಿನ್ನ ಮುರಣಿ ಬದುಕುದಾನೆ ನೀವು ಯಾ ಮಣಿಪುಜಿ ಗುರುಕುಲೆ ಎಂಕಾಗಲ ಮರಲೆ ಎಡ ಮಾತಾಡ ಐನ ಕಡೆ ಮಲ್ತದ್ದು ಅಂಡ ಯಾನಲ್ಲ ಅಂತ ಮಾತಾಡ್ದು ಐನಾ ಐನ ಮುರಂಡ ಬದುಕು ಚೂರು ಬರಿಕ ಬೋದನಕ ಚೂರು ಬದುಕು ಬದುಕಾಯ್ತು ಬೆ ಬದುಲೆ ಆಯ ಮರಲೆ ಯಾನೇ ಅರ್ಧ ಮಾತೆ ಸರಿ ಗುರುಕುಲೆ ಇಪ್ಪಡ ಮಗ ನರಮ್ಮನಿ ಆದ ಪುಟ್ಟಿನಾಗ ಸಂಸ್ಕಾರ ಅಂದ ಪನ್ಪುನವು ಅಂದು ತಿಕ್ಕುನ ಐಗುಲ ಮಟ್ಟಟ್ಟು ಅಂದಿಗೆ ನಿಖಲ್ ಲಾಂಚನೆ ಅಂದು ಇನಿಕೋಡತ್ತು ಬತದ 18 ವರ್ಷ ಅಂಡು 18 ವರ್ಷಡು ಯಾನಿಯತ್ತ ಕಲ್ಪಾಯ ಪನ್ಪುನವತ್ತು ನಿಕುಲಿಯತ್ತ ಕಲ್ತಾರು ಪನ್ಪುನವು ವಿಷಯ ದಯಪಂಡ ಕಡಲ್ಡು ನೀರು ದಿಂಜೆ ಇತ್ತನೇನು ಪೂರ ನಮಕ ಮರಿಯಾರಪ್ಪಣ ಕೊಡಪನೆ ಮಲ್ಲೆಪ್ಪುನೆಂದು ಪುಣು ಅತ್ತ ಅಂಚ ಅಂಚಾದು ಅಂಚ ವಿದ್ಯೆ ಅಂದ ಪನ್ಪುನವು ಬೊಕ್ಕೊರಿಯಾಗ ಬೋಧನೆ ಮಲ್ಪರ ಇಪ್ಪುನ ಅಂಚ ಅಂಚ ಗುರುವಾದ ಕೋಡಿ ಅಂಚಗೆ ಅಂಚ ಅಂಚಗೆ ಎಂಚಿನ ಆರು ದೈವಗು ಮಧು ಪನ್ಪುಣೆ ಇಂಚಿನ ಆರು ಬೋಧನೆ ಅಂತಂದುಲ್ಲೇರ ಬೋಧನೆ ಇರ್ಲಿಕ್ಕ ಅಂತಂದುಲ್ಲೇ ಅಂಚ ವಿಷಯ ಅಂಚ ಈತ ದಿನಟ್ಟು ಕಲ್ಪೊಡಾಯಿನ ಚಿತ್ರ 24 ವಿದ್ಯೆಲೇನು ನಿಖಲೆಗೆ ಬೋಧನೆ ಮಲ್ತದೆ ಪನ್ಪುಡ ಸಮಾಧಾನ ಗೊತ್ತಾಣ ಚೌಶಿಷ್ಟಿ ವಿದ್ಯೆ ಚೌಶಿಷ್ಟಿ ವಿದ್ಯೆ ಚೌತಿದ ಚೌಷ್ಟಿ ಚಾಕ್ಷುಷಿ ವಿದ್ಯೆ ಚಾಕ್ಷುಷಿ ನಿಕ್ ಪಾತೆರ್ ಗೊತ್ತಾಪುಜಿ ನಾ ಇಕ್ ಪೂರ ಕೈವಾಡ ಬೊರ್ಚಿದಾಯ 24 ವಿದ್ಯೆ ಅಂದ ಪಂಡ ಯಾವ ಆಯ್ 24 ನಾಲ್ ಮಾತ್ರ ಬರ್ಪುನ ಬರ್ಪುಜ ಚೌಶಿ ಚೌ ಬಂಡೆ ಎತ್ಕೊತ್ತುನ ನಾಲ್ ಶಿಷ್ಟಿ ಬಂಡೆ ಎತ್ಕೊತ್ತುನ ಅಜಿಪ ಅಂಚ ಚೌಶಿಷ್ಟಿ ವಿದ್ಯಾ ಯಬ್ಬ ಇಚ್ಚ ಚೌ ಬಂಡ ನಾಲ್ ಬುಕ್ಕೊಂಜಿ ಎತ್ತು ಅಜಿಪ ಎತ್ತು ಶಿಷ್ಟಿ ಸಮ ಉಂಟಿ ಹೋ ಮಗ ನಿಲ್ಲ ಒಯ್ನ ಕಲ್ತಿದ್ದಲ್ಲ ಬೊಚ್ಚನ್ನೇನೋ ನೀ ಬೊಡೈನಾತ ಕಲ್ತದತ್ತ ಮಾರ 24 ವಿದ್ಯೆಲ್ಲೇನೆ ನಿಕ್ಲೆ ಬೋಧಿಸಾದೆ ಅಂದ ಅನ್ನ ತಪ್ಪ ಮಂಡೆಟ್ಟಿಗೆ ಬೆಚ್ಚ ಮುಖಂದವರ್ತನ ದುರ್ಸು ಅನ್ಪೇರು ದುರ್ಸುಂದು ಪುದಾರ್ದಿ ತಿಂದೆ ಗೊತ್ತುನ್ನ ಅದ್ಮಿ ಎತ್ತರ ಪೋದು ಬುರೂಲ ಪನ್ಪುಂಡತ ಈ ಪ್ರಪಂಚೋಡು ಏರು ಲೆಕ್ಕೊಡ್ದೆಚ್ಚ ಎತ್ತರ ಪೋದು ನಾಲ್ ಜನಕ್ಕೂ ಬೊಲ್ಪು ತೋಜಬಿ ಆಯನ ದುರ್ಸುಂದೆ ಅನ್ಪುಂಡ ಹೋಲಿಕೆ ಮಲ್ತನ್ನದಲ್ಲಿ ಈ ನಾಲ್ ಜನಕ್ಕೆ ಬೊಲ್ಪು ಕೊರ್ಪುಣೆ ಆಯಂಡ ಎಂಕಲ ಸಂತೋಷ ದಯಪಂಡ ಎನ್ನ ಶಿಷ್ಯ ಎಂದು ಯಾನೊಂಜಿ ಹೆಮ್ಮೆಡ್ ಪಣೊನ್ಬೆ ಎಂಕ್ಲೆ ಕೊಂಜಿ ಸಹಪಾಠಿಂದ ಮನಿಯರ ಹೆಮ್ಮೆ ಅಂಡ ಆಪನ ಅಂದಿಪ್ಪುನ ಎಂಚಿನ ಆಪ ಆವೊಡು ಮಾತೆರ್ಲ ಆವೋಡು ಇತ್ತೆ ದಾದಾಂಡಿ ಯಾನಂಚಿನ ದಾಯ್ತ ಅಲ್ತೆ ಅತ್ತ ಮಗ ಈತ ದಿನರ್ದಿಂಚಿ ಅನ್ನ ಕಲ್ಪ ಒಂದುಲ್ಲೆ ಅಂದ್ ಮೊಕ್ಕಲು ಪೂರ ಒಂಜ ತಕ್ಕ ಮಟ್ಟಕ್ಕೆ ಮಲ್ಲ ಮಟ್ಟಗಿಂದತ್ತು ತಕ್ಕ ಮಟ್ಟಕ್ಕೆ ಅಲ್ಲ ಕಲ್ತಿದ್ದೀರಿ ಈ ದಾಲ ಕಲ್ತಿದ್ಯ ಪೊಕ್ಕಾಡೆ ಚೆರಿಗೆದ ನುಪ್ಪುನೇ ಖಾಲಿ ಮಲ್ತನತ್ತ ಖಾಲಿ ಗುಡ್ಡೆಗೆ ಬಂದು ತುಂಬಿ ಗುರುಕುಲೆ ಎಂಕ್ ಬರ್ಪೂಜಿ ದಾಯ್ತ ಅನ್ಪೆರಾಪುಂಡು ಬರಡು ಬರಡು ಬಾಕಿದ ಬೊರ್ಚನ್ನ ಬರಾರ್ಪುಡು ಬೊರ್ಚನ್ನ ಎಗಡ ಪೊಕ್ಕಡೆ ಚೊರೆಯಾಲ್ ಬೆರಾರ್ಪುಡು ಅವು ಎಂಕ್ ಗೊತ್ತುಜ್ಜಿ ಎಂಕ್ ಬರ್ಪೂಜಿ ದಾಯ್ತ ಅನ್ಪೆರಾಪ ಬರ್ಪೂಜಿಂದ ಬಂದ ಆಪುಣ ಮಾರ್ಯಾ ಅಂದ್ ಏರೇನ ಕುಂಟುಡು ಪರಿಪೇರ ಗೊತ್ತು ನಿಕ್ ಸಾಧನೆ ಮಾಡಿದರೆ ಸಬ್ಬಲ್ ನುಂಗಬಹುದು ಸಫಲ ಕಾಣಬಹುದು ಸುಫಲ ಕಾಣಬಹುದು ಸುಫಲ ಈ ಭರ್ತರಾಣಿ ಐನ ಸಫಲತೆ ಕಾಣ ಜೀವನಡ್ ಓಲ ಆಪುಜಿ ಬನ್ಪು ನಾವು ಬರಿಯರ ಬಲ್ಲಿ ಬಂಗ ಬರೋಡು ದಾಯ ಆಪುಜಿ ನಮ್ಮ ಒವ್ವೇ ಒಂಜಿ ವೃತ್ತಿನಾವಡು ಉದ್ಯೋಗನಾವಡು ವಿದ್ಯೆನಾವಡು ಆಯ್ಕೆ ಮಲ್ಪುನಲ್ಪ ಐಟ್ ನಮ್ಮ ದಾದಾನ್ಲ ಸಾಧನೆ ಮಲ್ಪೊಡು ಪೊಕಾಡೆ ಮರ ಪುಟ್ಟದು ಮರ ಸೈತಿಲೆಕ್ಕ ದಾಯ ಮಗ ನಮ್ಮ ಜೀವನ ಇಲ್ಲ ಗಂಜಿ ಚೆನ್ನ ಇಡೇ ಬತ್ತ ಬಿಡ್ತೀನಿ ಆತ ಗುರುಕುಲೆ ಓ ಯಾನು ಪನ್ನೋಡು ತಿಂದನೇನು ಪುರ ಈ ಪನಿಯಾರ ಅವ ಈ ರೇಪಲ ಪನ್ಪರಿತ ಐನ ಸುರುಟೆ ಬನ್ನಿ ವರ್ಚನ್ನ ನಿನ್ನಡಲ್ಲ ಸುಮಾರುಂಡು ಮಲೇಜಿ 14 ವಿದ್ಯೆನ ಕಲ್ಪಾದೆ ಅಣ್ಣ ನಿಕುಲೇತ ಕಲ್ತದಾರ ಬನ್ಪುಣವು ಹೆಂಗ್ ಗೊತ್ತಾ ವರ್ಚ ಗುರುಕುಲೆ ಐಕ ದಿಂಜದಾಲ ಕೇನು ಒಂಜಿ ರಡ್ಡು ಮೂಜಿ ಪ್ರಶ್ನೆ ಐಟ್ ನಿಕುಲು ಏತ್ ಮಂಡೆಗೆ ಬದ್ದದ ಎಂಕ ಅಂದಾಜು ಕೇಳ್ನೆ ಗುರುಕುಲೆ ಈರ್ನ ಪ್ರಶ್ನೆ ಈ ಧರ್ಮ ಬಂಡದಾನೆ ಧರ್ಮ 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 ಬಂಡದಾದ ಧರ್ಮ ಅಂದ ಪನ್ಪುನವು ಜಾತಿಯ ಸ್ವಭಾವನ ಧರ್ಮ ಧರ್ಮ ಬಂಡವು ಜಾತಿ ಬರ್ಪುಂಡು ಜಾತಿ ಎಂಚ ಬರ್ಪುಂಡು ಜಾತಿ ಬರ್ಪುಂಡು ಎಂಚ ಬರ್ಪುಂಡು ಕೆಲವು ಜಾತಿ ಧರ್ಮಕ್ಕೂ ಪುಸ್ತಕ ತಿಕ್ಕೊಂಡು ಕೊಡೆ ತಿಕ್ಕೊಂಡು ಗಾಡಿ ಧರ್ಮ ಪೋಯರೆ ಹಾಕೊಂಡು ಅವು ಬುಕ್ಕ ಅಂಚ ಅವು ಧರ್ಮಗು ಕಾಸು ತಿಕ್ಕೊಂಡು ಮದಿಮೆಗೆ ದುಡ್ಡು ತಿಕ್ಕೊಂಡು ಅವು ಜಾತಿ ಜಾತಿದ ಮಿತ್ತು ಅಯ್ಯೋ ಇತ ಜಾತಿದ ಮಿತ್ತೆ ಧರ್ಮ ಅಂದ ಜಾತಿ ಧರ್ಮ ತಿಕ್ಕೊಂಡು ಜಾತಿ ಧರ್ಮ వంట ಜಾತಿಯ ಸ್ವಭಾವ ಜಾತಿ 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 ಅಂದ ಪಿಲಿ ಪಿಲಿ ಪೆತ್ತ ತಿನ್ಪುಂಡು ಅಂದೆ ಅಪಗ ಪಿಲಿ ಪೆತ್ತ ತಿನ್ಪುಣತ್ತಿ ಪೆತ್ತೊಂಡು ಪಿಲಿ ತಿನ್ಪುಣೆ ಪಿಲಿ ಪೆತ್ತ ತಿನ್ಪುಂಡು ಮಣ್ಣತ ಪೆತ್ತ ಎಂಚ ಪಿಲಿ ತಿನ್ಪುಂಡು ಪೆತ್ತೊಂಡು ಪಿಲಿ ತಿನ್ಪುಣತ ಪಿಲಿ ಪೆತ್ತ ತಿನ್ಪುಣ್ಗೆ ಪೆತ್ತ ಎಂಚ ತಿನ್ಪುಂಡು ಪಿಲಿನಿ ಪೆತ್ತೊಂಡು ಪಿಲಿ ಅತ್ತ ತಿನ್ಪುಣೆ ಈ ಬಣ್ಣವೇ ಸರಿ ಯಾನ್ ಕಲ್ತನ ನಿನ್ನ ಆತ ಕಲ್ತಿಜಿ ಮಗ ಮಲ್ಲೆಜ್ಜಿ ಎಂಚಿನ ಒಂಜಿ ಪಂಡಾತ ಇತ್ತ ಅವ್ವೆ ಅಂದಂಡ ಅವು ಮಲ್ತನ ಎಂಜಿನ ಐತ ಜಾತಿದ ಸ್ವಭಾವ ನಾವು ಅಪಗ ಆತ ಕಲ್ತನ ಮುಳುಪ್ಪೇನ ಏನ್ ಅಲ್ಪ ಪೂಜಾ ಯಾನು ಮುಳುಪ ಪೂಜಾರಿ ಅಪಗ ಒಂಜತ್ತು ಒಂಜಿ ದಿನ ಏನ ಅಲ್ಪ ಕುಲ್ಲಾವಡೊಂದು ಉಲ್ಲ ಅನ ಉಳ್ಳೆ ಪ್ರಯತ್ನ ಆಲ್ತೊಂದು ತುಕ ದೇವರೆತ್ತ ಅಂಚತ್ತು ಎಂಕ್ಲ ಅಂಚಿತನ ಜಾಗಡ್ ಕುಲ್ಲಿ ದೇವರೆತ್ತ ಅಂಚ ಧರ್ಮ ಅಂದ ಪನ್ಪು ನಾವು ನರಮ್ಮನ್ಯಾಗ ಜಾತಿ ಪ್ರಾಣಿಲೆಗ್ ಸ್ವಭಾವಡು ದಾಯಿ ದಾಯಿ ಪಿಲಿ ಪೆತ್ತನ ತಿನ್ಪುಡು ಅವು ಐತ ಧರ್ಮ ಅಂದು ಅಂಚಂದು ನರಮ್ಮನಿ ಪೆತ್ತನು ತಿನ್ಪುನ ಅವು ಅಧರ್ಮ ಅಪಗ ಅವನ ಕರ್ಮ ಐಕೆ ಬಂದ್ಬಿಡ ಮನುಷ್ಯಗಾನಗ ಜಾತಿಗೆ ಧರ್ಮ ಪ್ರಾಣಿಲೆಗಾನಗ ಸ್ವಭಾವನೇ ಧರ್ಮ ಗೊತ್ತಾಯ್ತಾ ಇತ ಮುರ್ಗೋಲು ಎಂಚ ಮುರ್ಗೋಲು ಬಡವಾನಗ ಬೊಕ್ಕೊಂಜೇನು ಪರಿತದ ಪಜಿತ್ತದ ತಿನ್ಪುಡು ಅಂದ ನರಮ್ಮನಿ ಎಂಚ ನರಮಣಿ ಬುಕ್ಕೊರೆನ ಬಂಜಿಗೆ ಹಾಕದು ತಿನ್ಪಿ ಬಂಜಿ ದಿಂಜಿದಾಯಿ ಬೊಕ್ಕ ಬೊಕ್ಕೊರೆಲ್ಲ ಗಡಿದೆಪ್ಪು ಎಂಚ ಅಣ್ಣ ನರಮನೆಗ್ಲ ಪೆತ್ತೊಗಲ್ಪನೆ ತೇಸೆಂಜಿನ ಗೊತ್ತುಂಡ ಗುರುಕುಲೆ ಎಂಚಿನ ಮಾರಾಯ ಅವು ಅವು ನಿಕ್ಕೊತ್ತುಂಡ ನಿಕ್ಕೊತ್ತು ಜೊತ ನರಮಾನಿ ಇಂದ ತುಳ ಪೆತ್ತಗ್ಲ ನರಮನೆಗ್ಲಪ್ಪನ ವ್ಯತ್ಯಾಸ ಪೆತ್ತ ಎಂಚನ ಬಂಡ ನೀರು ಬರ್ಪುಂಡು ಪೇರು ಕೊರ್ಪುಂಡು ನರಮಣಿ ಎಂಚ ಗೊತ್ತುಂಡ ಗಂಗಾಸರ ಬರ್ಪೆ ಕೈಂಟು ಬುರ್ವೆ ಪೇರು ಬರ್ಪಿ ನೀರು ಬುರ್ಪೆ ಭಾರಿ ಮಲ್ಲ ಸಮಸ್ಯೆ ನೀನು ಅದ ಕುಸಾಲ್ದ ಒರುಟ್ಟು ಪನ್ನಂದಾಂಡಲ ಗುರುಕುಲ ಎದುರು ಸಾವದ ಕುಸಾಲಯನ ಅವ ಎಂದ್ರು ಸಾಯ್ತಾನೆ ಗುರುಕುಲೆ ಇತ್ತೆ ಈ ಗುರುಕುಲ್ನ ಎದುರುಡು ಸಾವದ ಕುಸಾಲ ಅಂದಕೇಂದತ್ತ ಆ ಸಾವು ಏರ್ನ ಅವು ಪ್ರಶ್ನೆ ಏರ್ನ ನಿನ್ನಡಕ್ಕೆ ಏನ ಪ್ರಶ್ನೆ ಅಂತ ನೀಂದರ ಕಲ್ಪ ಈ ಏರ್ನ ಗುರುನ ಸಾವು ಒಂದು ಪ್ರಾಯ ಇರ್ತದೆ ಇಂಚಿನ ಕತೆ ನಾನು ನಾನು ಏಪ ಕಲ್ಪ್ಯಾರ ಗುರುಕುಲೆ ಐತೆ ಹೆಂಗ ನೀ ಕಲ್ಪ್ಯಾರ ಆತಿಜಿ ಮುಕುಲಲ್ಲ ಕಲ್ತದೇ ಇರತ್ತ ಮುಕ್ಕುಲು ಕಲ್ತದೇ ರಜ್ಜರ ನಿಂಕ ಪರೀಕ್ಷೆ ಅಲ್ಪೊಡ್ಚಾ ಅಂದೆ ಗುರುಕುಲೆ ಇತ್ತ ಈರು ಪಲ್ಯ ಕಣಿ ಧರ್ಮ ಅಂದಂಡ ಈರು ಪಲ್ಯ ಕಣಿ ಸುಮಾರು ಒಂಜಿ ವೃತ್ತಿ ಧರ್ಮ ಬೊಕ್ಕೊಂಜಿ ಸ್ವಭಾವ ಧರ್ಮ ಒಂಜಿ ಜಾತಿ ಧರ್ಮ ಒಂಜಿ ಸ್ವಧರ್ಮ ಮನೋಧರ್ಮ ಅಂಚ ಮಾತ ಬೇತೆ ಬೇತೆ ಇಜ್ಜ ಈ ಅಪ್ಪಗೈತೆ ಧರ್ಮದ ಸೂಕ್ಷ್ಮದಾದ ಗುರುಕುಲೆ ಧರ್ಮದ ಸೂಕ್ಷ್ಮ ಅವೇ ಪಂಡಿಜ ನ್ಯಾಯಯುತವಾದ ಬದುಕು ಬದುಕು ನಾವು ಅವು ಮನುಷ್ಯಗಾನಗ ಅವೇ ಧರ್ಮ ನಿಖಲ್ ತಾಲ ಮಧ್ಯದಲ್ಲಿ ಪಾತಿರ್ಲಿಕ್ಕ ಪಾತ್ರ ಇಂಕ ಅರ್ಥ ಆಪುಜಿ ನಿಖಲ್ ಎಂಕ ಅರ್ಥ ಆಪುನದಾಲ ಪಾತಿರ್ಲಿ ಅಲ್ಲಿ ಧರ್ಮದ ಸೂಕ್ಷ್ಮಗೆ ಕರ್ಮನ ನಿನ್ನ ಸೂಕ್ಷ್ಮ ಸ್ವಧರ್ಮ ಧರ್ಮದ ಸೂಕ್ಷ್ಮನ ಅರ್ಥ ಮಲ್ತೊನ್ನಾತ ಪ್ರಾಯಲ ನಿಖಲೆ ಗಾತೀಜಿ ಮಂಡೆಲ ನಿಖಲ್ನಾತ ಬುಲೆ ದೀಜಿ ಅವು ಬುಲೆನಾಗ ನಿಖಲೆ ಬೋಧನೆ ಮಲ್ಪುಗ ಧರ್ಮ ಸೂಕ್ಷ್ಮ ಅವು ಬರ್ಚಿ ಐನತ್ ನಿಖಲೆ ಒಂಜಿ ಪ್ರಶ್ನೆಗೆ ಒಂಜಿ ದಿಂಜಾದ್ ದಿಂಜ ಇತ್ತು ನಾವು ಬಂಜಿ ದಿಂಜಾದ ಬಂಜಿ ದಿಂಜಾದ್ ಒಂಜಿ ಒಂಜಿ ದಿಂಜಾದ್ ಒಂಜಿ ಪುಂಡು ಇಡೀ ಇಡೀ ದಿಂಜಾದ ಒಂಜನೆ ಅರ್ಧ ಅರ್ಧ ಮಣದ ಒಂಜಿ ಇತ್ತು ನಾವು ಸುಮಾರಾದು ಸುಮಾರಿತ್ತು ನಾವು ಒಂಜಾದು ಆ ಒಂಜನೆ ಇಪ್ಪರ ಬುಡನ್ ನಾವು ದಾದಾ ಓ ಒಂಜಿ ದಿಂಜಾಪಣೆ ಸುಮಾರು ಬೇತೆ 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 ಆಪಣೆ ಆಯ್ತು ಬೇತೆ ಪೂರ ಒಂಜಾಪಣೆ ಹೌದಾಯ್ತಾ ಗೊತ್ತಾಜಾ ಗೊತ್ತಾಯ್ತು ಈ ಬಾಣಿಗೆ ಮಗಲೇ ಹೆಂಗ್ ಗೊತ್ತಿತ್ತು ಒಂಜಿ ದಿಂಜಾದ ದಿಂಜ ಒಂಜಾದ ಒಂಜಿ ದಿಂಜಾದ ಆಯ್ ಬುಕ್ಕ ಬಯ್ಯಾಡ ಮತ್ತೆ ಮುಗಿ ಬುಕ್ಕ ದಿಂಜಾದ ಒಂಜಿ ಸುಮಾರಾದ ಸುಮಾರಿತ್ತು ನಾವು ಒಂಜಾದ ಇತ್ತನೇನೆ ಉಂತರ ಬುಡ ನಾವು ದಾದಾ ಇಬ್ಬರ ಬುಡ ಮಾಯ್ಪು ಸುಡಿ ಎಂಕ ಅರ್ಥ ಎಣ್ಣೆ ಇತ್ತ ಒಂಜಿ ದಿಂಜಾದ ಇತ್ತ ಮೈಪು ಸುಡಿ ಕೊಣ್ಣನಗೆ ಎಂಚಪ್ಪುಂಡು ಬೇತೆ ಬೇತೆ ಒಂಜೆ ಪುಂಡು ಬೇತೆ ಬೇತೆ ಮಂಗ ಯಾನಗನಗ ಬೇತೆ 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 ಕೊಣತದೆ ಎಂಚೆ ನಾವು ಮಾಡು ಮಲ್ಪುಂಡು ರೀಪು ಬೇತೆ ಓಟು ಬೇತೆ ಒಣ ಒಂಜೆ ಪುಂಡು ಮೈಪು ಸುಡಿ ಗೊತ್ತನ ಒಂಜೆ ಪುಂಡು ಕಟ್ಟ ಕಟ್ಟ ಗಿಚ್ಚೈ ಬೆಟ್ಟಿಗೆ ದಿಂಜಾಪುಂಡು ಒಂಜಿ ದಿಂಜಾದ ಕುಡಾಯಿನ ಒಟ್ಟು ಮಲ್ತ ಕಟ್ಟದನಗ ದಿಂಜ ಒಂಜಾದ ಇತ್ತಿನ ಇದ್ದೇನ್ ಲೆಕ್ಕ ಎಂಚು ಕಜಾವ್ ಅಡಿತಂಪೋಣಗ ಕಜಾವ್ ಮಾತ ಇದ್ದೇನ್ ಲೆಕ್ಕ ಮಲ್ಪುಣ ಓಕೆಂಡ ಮೈಪು ಚುಡಿ ಎಂಚುಂಡು ಗುರುಕುಲೆ ಉತ್ತರ ಎದ್ದಂಡು ಎನ್ನ ಪ್ರಶ್ನೆಗ ಉತ್ತರ ಮೈಪು ಸುಡ್ಡು ಮಾಡೋಡ ಗುರುಕುಲೆ ಇತ್ತೆ ಈ ತುಡಾರ್ ತೋಡಾರ್ ತೋಡಾರ್ ಬಣ್ಣ ಮಿಜಾರ್ದ ಆಯ್ತಲ್ಲಿ ತೋಡಾರ್ ಬೆದ್ರಗೊಂಡ ತಿಕ್ಕೊಂಡು ಅಂಚ ತಿರ್ಗುಣ ಜಾಗ ತೋಡಾರ ತಂಬಿಯ ತೋಡಾರ್ ತೋಡಾರೆ ದೀಪ ದೀಪ ಬಲ್ತಾ ಕುತ್ತ ಉಂಟದ ದುಂಬುದ ಜ್ಯೋತಿ ಜ್ಯೋತಿ ಅವು ಮುಲ್ಪದ ಪಾಣೇರ್ದ ಹಣತೆ ಹಣತೆ ಅನಾತೆ ಏರ್ ಅನಾತೆ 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 ಏರ್ ಅನಾತೆ ಬಂಡ ಏರ್ ಅಲ್ಲಿಗೆ ಅಪ್ಪೆಮ್ಮೆ ಉಂಡು ಜ್ಯೋತಿಗೆ ಅನಾತೆನ ಅನಬೇನ ಅನಬೇಂಡ ಲಾಂಬೋತ ದೀಪ ಅವು ತರಕಾರಿ ತಂಗಟ್ಟ ಲಾಂಬು ದೀಪೇರು ಲಾಂಬು ದೀಪಗೆ ಗುರುಕುಲೆ ಇಂದನೆ ನಮ್ಮ ಒಂಜಿ ದೀಪ ಬತ್ತಾವ ಒಂಜಿ ಅಂದ ಐದು ಬೊಕ್ಕ ಏತು ದೀಪ ಬತ್ತಾರ ಅಂದ ಐದು ಕಾಯಿ ಪೂರ ಇತ್ತು ಬತ್ತಿನ ಪೂರ ಇತ್ತು ಒಂಜಿಗೆ ಪಾಡ್ದ ಬತ್ತಾವಳಿ ಬೊಕ್ಕ ತೆಕ್ಕಾವಳಿ ತೆಕ್ಕ ನಿಂಚತ ಅವು ದೀಪ ಎಂಚ ಅಪ್ಪನ ಅವು ಸೂಟ್ ಎಡ್ಲ ಬತ್ತಾರ ಪನ್ನ ವಿಷಯ ಇದ್ದುಂಡು ಸೂಟೇನ ದೀಪ ಓ ದೀಪ ಸೂಟೆ ಬೊಕ್ಕ ಮಾತಲ ಒಂಜಿ ಬೊಲ್ಪು ಪಂಡ ದೀಪ ಪಂಡ ಬೊಲ್ಪು ಅಂತ ಅರ್ಥ ದೀಪ ಅಂದ ಈಗ ಬೊಲ್ಪು ಅಂದೆ ಬಂತು ಆಯ್ನ ಸಾವುದ ನಿಖಲ್ನ ಉತ್ತರ ಆಂಡ ಆಂಡ ಗುರುಕುಲೆ ಪಿಯನ ಆಂಡತ ಎನ್ನ ಮೈಪು ಸುಡಿ ಆಯನ ದೀಪ ನಿನ್ನ ಇಂಜಿ ನಾವು ಸೂಟೆ ಎನ್ನ ಸೂಟೆ ಸೂಟೆ ಮೂಜಿ ಜನ ನಿಖಲ್ ನಿಖಲ್ನ ಮಂಡೆಗೆ ಬತ್ತನ ಉತ್ತರನ್ನು ಕೊಡ್ತಾರೆ ಅಂದೂರ್ಗಳೇ ಅಣ್ಣನೆಕ್ಕ ನಿಜವಾಯಿನ ಉತ್ತರ ಅಗ್ನಿ ಅದು ಅಗ್ನಿ ಯಾರು ಪಂಡಿಜ ಏರಾಗಿನಿ ಕೋಡೆ ತಾರ ಅಗ್ನಿ ಅಗ್ನಿಗೆ ಅಗ್ನಿ ತೂ ಅಂಬೆ ಬಣ್ಣ ದೀಪಾಲ ದೀಪ ಅಂದ ಪನ್ನ ಸರಿ ಅನ್ನ ನಿಜವಾಯಿನ ಆಯ್ತಾ ನಿಜವಾಯಿನ ಸರಿಯಾಯಿನ ಉತ್ತರ ತೂ ಕೈತಾಲ್ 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 ಬೈದೇರಿ ಅವು ತೂ ಪೊತ್ತಾನಗ ಒಂಜಿಪ್ಪುಂಡು ಬೊಕ್ಕ ಐನು ಒಯ್ಕಲ ತೂ ಕೊರಿಯರ್ ಆಪುಂಡು ದಿಂಜಾಪುಂಡು ಅತ್ತಂದಾಂಡ ಆ ದಿಂಜ ಇತ್ತು ನಾವು ತೆಕ್ಕದಾನಗ ಒಂಜಿ ಮೂಲ ಒಲ್ಪರ್ದ ನಮ್ಮ ತೂ ಕೊರ್ತ ಆ ಜಾಗೆಡ್ ಪೊತ್ತೊಂದೇ ಇಪ್ಪುಂಡು ಬೊಕ್ಕ ಪೊತ್ತು ಪೊತ್ತುದು ಅವು ಒಯ್ಟು ಪೊತ್ತೊಂದುಂಡ ಐನೇ ಇಪ್ಪರ ಬುಡುಪುಜಿ ಬತ್ತಿ ಅತ್ತ ಅಪಗ ನೆಕ್ಕ ಉತ್ತರ ನನಂಜಿ ಪ್ರಶ್ನೆಗೆ ಸುಲಭದ ಮಾತ್ರ ಒಂಜಿ ಶೂಟ್ ಎಂಚಿನ ಮಾತ್ರ ಆಪುಂಡು ಬಾರಿ ಪಂಡೆ ನನಂಜಿ ಪ್ರಶ್ನೆ ಪಲ್ಲೆ ಗುರುಕುಲೆ ಉಂಡ ಅಂದ ಕೇಂಡ ಉಂಡು ಉಂಡೆ ಇಜ್ಜ ಅಂದ ಕೇಂಡ ಇಜ್ಜಿ ಇಜ್ಜಿ ಪಂಡ ಇದ್ದು ಇಲ್ಲದಂತಿಹುದು ಉಂಡ ಅಂದ್ಕೆಂಡ ಉಂಡು ಇಜ್ಜ ಅಂದ್ಕೆಂಡ ಇಜ್ಜಿ ನಿದ್ರೆಡ್ಲ ನಮ ತಿನ್ಪ ಎಚ್ಚರಡ್ಲ ನಮ ತಿನ್ಪ ಅವು ಉಂಡ ಅಂದ್ಕೆಂಡ ಅವು ಉಂಡು ನಮಕ್ ತೋಜುಜಿ ನಮ್ಮ ಒಟ್ಟಿಗೆ ಪುಡು ದಾದಾ ಹೆಂಗ್ ಗೊತ್ತಾಂಡು ನಾಯಿ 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 ನಮ್ಮಲ್ಪ ಬಾಕಿಲ್ ಒಂಜಿ ನಾಯಿ ಜೊತ್ತೊಂದು ಪೂಜಾ ಗುರುಮಠ ತಲ್ಪ ಅವು ಇದ್ದು ಇದ್ದದ ಇಲ್ಲದಂತ ಇರುವುದು ಇತ್ತದಿಲ್ಲದೆಲ್ಲ ಕಪ್ಪುಂಡು ಒಲ್ಪುಡ್ದು ಬಯ್ಯ ಮುಟ್ಟಪ್ಪುಂಡು ಏರ್ ಬತ್ತು ನಮ್ಮ ಬುಡನ ಇಕ್ಕು ದೊಂಕೊಂಪುಂಡಲ ಮಣಿ ಪೂಜಿ ಅಂದ ಇತ್ತದಿಲ್ಲ ಇದ್ದಲ್ಲ ಕಪ್ಪು ಅಂಚಂದ ನಿದ್ರೆ ಇಟ್ಲ ನಮ್ಮ ನಿದ್ರೆ ಬತ್ತಿ ಒಟ್ಟಿಗೆಲ್ಲ ಅಲ್ಪ ಉಳಾಯಿ ಬತ್ತದ ನಮ್ಮ ಬಟ್ಟಲ್ ಹಿಡಿದು ತಿನ್ನೊಂದು ಪುಂಡು ಬೇಯ್ಪದಿದೆ ಎಚ್ಚರಿಕೆ ನಮ್ಮವರ ಪುನಗಲ ಬತ್ತದ ಅಲ್ಪ ತಿನ್ನೊಂದು ಪುಣ್ಣ ಇಂಚಿಡು ಪುನಗ ಅಂಚ ಇತ್ತು ಇಲ್ಲದಿಂತಿರುವುದು ಇತ್ತದಿದ್ದಲ್ಲೇ ಕಪ್ಪುಂಡು ನಿದ್ರೆ ನಮ್ಮ ಪುನಗಲ ಬತ್ತ ತಿನ್ಪುಂಡು ನಮ್ಮ ಎಚ್ಚರಿಕೆ ಪುನಗಲ ಬತ್ತ ತಿನ್ಪುಂಡು ನಾಯಿ ಅಂಚಿನ ನಾಯಿಂದ ಕೆರಿಯರ್ ನಾಯಿ ನಾಯಿ ರೈತನ ಪ್ರಶ್ನೆಗೆ ನಾವು ನಾಯಿ ದಾತೆ ಗುರುಕುಲೆ ನಾಯಿ ದಾತೆ ಗುರುಕುಲೆ ನಾಯಿ ದಾತೆ ಅವು ನಾಯಿ ದಾತೆ ಪ್ರಶ್ನೆ ನಿಕ್ಕ ಉತ್ತರ ನಾಯ್ದನ ಚಿಕ್ಕನತ್ತ ಮಲ್ಲಜ್ಜಿ ನಿನ್ನ ಬುದ್ಧಿಗೆ ತೆರಿನಾತ ಪಂತ ತುಕ ಈ ಪನ್ ಓ ಅವು ಹೆಚ್ಚಿನಂಶ ಪರಿಮಳ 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 ಎಂತ ಅವತ್ತಲೇ ಪರಿಮಳ ಅರ್ಪುಣು ನಮ್ಮ ಜೀವ ಎತ್ತೆಲ್ಲ ಪರಿಮಳ ಅರ್ಪುಣು ನಮ್ಮ ಜೆತ್ತು ದೀಪನ ಪರಿಮಳ ತಾತೆಗೆ ಪೋಂದಿಪ್ಪುಣು ಅಂದ ಇತ್ತೆಲ್ಲ ಇದೆಲ್ಲ ನಮ್ಮ ಬೋರ್ಚು ಯಾನ್ ಜೆತ್ತಿಪ್ಪುನಾಗ ಅಂದ ಮಾತ್ರ ನಮ್ಮ ಜೆತ್ತಿಪ್ಪುನ ಪರಿಮಳ ಹೇ ಯಾನತ್ತೆ ಈ ನಿನ್ನನ್ನು ಬಣವನು ಅವು ತುಲೆ ಈ ಊಳಾಗುತ್ತೆ ಇತ್ತೆ ಸುವಾಸನೆ ಆಡು ವಾಸನೆ ಆಡು ಅವು ಬತ್ತೊಂದಿಪ್ಪುಣ ಅವತ್ತಲ್ಲ ಇತ್ತಿದ್ದೆ ಕಪ್ಪುಂಡು ನಮ್ಮ ಇತ್ತಿನ ಉಳಪ್ಪುಜಿ ನಮ್ಮ ಹತ್ತಿನ ವಾಸನೆ ಅಂಚ ಸಾಧಾರಣ ಮುಟ್ಟ ಮುಟ್ಟ ಬತ್ತಿ ನಿನ್ನ ಯಾನೆ ನೀ ಉತ್ತರ ಕೊರ್ಪುಜಿ ಬಂಡದ ಆಜವಾಡ ಏರೆಗಳ ಉತ್ತರ ಕೊರ್ಪುಜಿಂದ ಆಜವಾಡ ಆಜೆ ಎರಡ ವಾಡ್ದ ಯಾನ ಅಮ್ಮೇರ್ನ ಆಜವಾಡ್ದ ಈರ್ನ ಆರ್ನ ಅಮ್ಮೇರ್ನ ಆಜೆ ಈದೇ ಪಾಡು ಮಾರ ತವು ಆರು ಪೋಪುಂಡು ಆರು ಪಾಡು ಯಾಂದಾಯ್ ಗುರುಗ್ಲೆ ಇಟ್ಟ ಈರ್ ಬನ್ನಿಗೆ ನೆಕ್ಕ ಉತ್ತರ ಬೇತದಾಲತ್ತ ಮಗ ಗಾಲಿ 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 ಪ್ರಪಂಚದ ಉಂಡ ಅಂದಕೇಂಡ ಉಂಡು ಅಂಚಂದು ಇಜ್ಜ ಅಂದಕೇಂಡ ಅವು ನಮ್ಮ ಕಣ್ಣಗೆ ತೋಜುನ ಉಂಡು ತೋಜುಜಿ ಆಂಡ ನಮ್ಮ ನಿದ್ರೆ ಡಿಪ್ಪುನಗಲ ಗಾಳಿ ಬರೊಂದೇ ಇಪ್ಪುಂಡು ನಮ್ಮ ಎಚ್ಚರಿಕೆ ಡಿಪ್ಪುನಗಲ ಐನು ದೆತ್ತೊಂದೇ ಇಪ್ಪು ನಮ್ಮ ಆಂಡ ಅವು ನಮ್ಮ ಬದುಕೋಡು ಅಂಡ ಅವು ಬೋಡು ಅವು ಉಂಡೊಂದುಲ ಇಜ್ಜಿ ಇಜ್ಜಿಂದಲ ಇಜ್ಜಿ ಅವು ಇಜ್ಜಂದ ನಮಕ್ ಬದುಕರ್ಲಾಪುಜಿ ಕಣ್ಣಿಗೆ ತೋಜುಜಿ ನಮ್ಮ ಎಚ್ಚರಿಕೆ ಟಿಪ್ನಾಗ ಗಾಳಿ ಬೋಂದೆ ಇಪ್ಪುಂಡು ನಿದ್ರೆ ಗಾಳಿ ಬೋಂದೆ ಇಪ್ಪುಂಡು ಕಣ್ಣಿಗೆ ತೋಜಿ ನಿದ್ರೆ ಒಂಜಿ ಗಾಳಿ ಬೋಪುಣೆನ್ ಬುಡ್ತಿಜ್ಜ ಉಸುಲು ಯಾನ ಇನ್ನು ಉತ್ತರ ಬಂತು ಆಜವಾಡ್ದು ಸೋತುನಿ ಒಂದು ಉತ್ತರ ಗಾಳಿ ನನ ನನ್ನಲುಂಡ ಕೇಳಲೆ ಉರುಕುಲು ಏತ್ಗೆನರು ಕೇಳಲಿ ಒಂಜಿ ಸುಮಾರಾದು ಸುಮಾರು ಒಂಜಾದಿ ದಾದಾ ಸುರುಟಿಗೆ ನೈನೇನ ಪ್ರಶ್ನೆ ಅಂಚನೆ ಇಪ್ಪು ಅಣ್ಣನೆತ್ತ ಉತ್ತರ ಬೇತೆ ಒಂಜಿ ಸುಮಾರಾದ ಆಲೋಚನೆ ಮಲ್ಪೋಡು ಇನಿಕ್ರಪ್ಪ ತರಕ್ಕೆ ಹೋಗು ಒಂಜಿ ಸುಮಾರು ಸುಮಾರಾದ ಸುಮಾರು ಒಂಜಾದ ಎಂಬತ್ತಾಂಡು ಕಾಣಿಕೆ ಡಬ್ಬಿ ಕಾಣಿಕೆ ಡಬ್ಬಿ ಒಂಜಿ ಐನು ದರ್ತನ ಸುಮಾರು ಬಿರ ಕಾಣಿಕೆ ಡಬ್ಬಿ ಒಂಜಿ ಡಬ್ಬಿ ದೋಸೆ ಉಂಡು ಒಂಜಿ ಕುಟುಂಬದ ಡಿಪ್ಪುಗೂ ಪಾಡಬಾರ ಕುಟುಂಬದ 15 ವರ್ಷ ఆయన ಕುಟುಂಬ ಮೂಲಿಗೆ ಕುಟುಂಬ ಐತೆ ನನ್ನ ಇಚಿಲಂಪಾಡಿ ಎಲ್ಲರದು ಬೊಕ್ಕ ಮುಡಿಪತ್ತು ಮುಡಿಪತ್ತು ಇಚಿಲಂಪಾಡಿ ಮುಡಿಪು ಪಂಡ ಒಂಜಿ ದುಡ್ಡು ದೆತ್ತಿ ಇಪ್ಪುನ ಜಾಗೆಗೆ ಮುಡಿಪು ಈ ಮುಡಿಪು ದೆತ್ತಿ ಇಪ್ಪುನ ಮುಡಿಪು ದೆತ್ತಿ ಇಪ್ಪುನ ಅರ್ಥ ಮಾರೆ ತಿರುಪತಿಗೆ ಒಂಜಿ ಪಣವು ದೆತ್ತಿ ಮುಡಿಪು ದೇವೇರ್ನ ಮುಡಿಪು ಅಮ್ಮ ದೇವೇರೆ ನಿಕ್ಕದಲ್ಲ ಉತ್ತರ ಫೋನ ಮಂಡಿಗೆ ಎಂಕ್ ಪೋತಿಜಿ ಗುರುಕುಲೆ ನಿಕ್ ಆಜವಾರ್ದೆ ಆಜಾದಿ ನೆಕ್ಕ ಉತ್ತರ ನೀರು ಎಂಚ ಆತಿ ಗೊತ್ತಾಪ್ಜ ಮಾರ ಎಂಚ ಅದು ಪನ್ಲೆ ಗುರುಕುಲೆ ಎಂಕ್ ಪನೋಡೊಂದು ಗೊತ್ತುಂಟು ಈ ಐಕ್ ಇದೇಟ ನಿನ್ನ ಒಗ್ಗರಣೆ ಹೊಡ್ಚು ಒಗ್ಗರಣೆದಾದೆ ಒಂಜಿ ಸುಮಾರು ಅದು ಒಂಜಿ ಬರ್ಸ ಬರ್ಪುಂಡು ಅಂದು ಬರ್ಸ ಬರ್ಪುನ ಚಿತ್ರ ಪೊರ್ಸಗು ಬರ್ಸದ ನೀರು ಭೂಮಿಗೆ ಬೂರುಂಡು ಅಂದು ಬೂರ್ದಿಪ್ಪು ನಾವು ಕೆಲವು ತೋಡಾದ ತೋಡು ಬರಿತದ ಹೋಗುಂಡು ಕೆಲವು ಕೆದುವಾದ ಕೆದುಟ್ಟು ಇಪ್ಪುಂಡು ಕೆಲವು ಗುವೆಲಾಡು ಗುವೆಲ್ಡು ಇಪ್ಪುಂಡು ಒರಿ ನಾವು ಪೂರ ಕಡಲ್ಗೆ ಸೇರುಂಡು ಒಂತ ಕಣಿಟೆ ಹೋಪುಂಡು ಇಂಚ ಬೇತೆ ಬೇತೆ ಕವಲು ಕವಲಾದ ಬೇತೆ ಬೇತೆ ಅಂಡು ಒಂಜಿ ಇತ್ತನವು ಸುಮಾರು ಕವಲು ಕವಲಾದ ಒಂಜಿ ಇತ್ತನವು ಸುಮಾರು ಅಂಡು ಸುಮಾರು ಇತ್ತನವು ಒಂಜಾಪುಂಡು ಈ ಮಾತ ಬೇತೆ ಬೇತೆ ಆದಿತ್ತನ ನೀರ್ಲ ಕಡೇಕ ಪೋಪುನ ಒಡೆಗೆ ಸೂರ್ಯನ ಶಾಖಗೂ ಆಕಾಶಗಬಹುದು ಕಡಲ್ಗೆ ಬೋದು ಫಿರ ಆಕಾಶ ಫಿರ ಒಂಜಾಪುಂಡು ಒಂಜಿತ್ತು ನಾವು ಸುಮಾರಾಂಡು ಸುಮಾರು ನಾವು ಫಿರ ಒಂಜಾಂಡು ಒಂಜಾಂಡು ಗೊತ್ತಣ್ಣ ಒಯ್ತೆ ಗೊತ್ತಾನ ಜೋಗ್ಲ ಈತನೆಟ್ಟ ನಿಕಲ್ನ ಬುದ್ಧಿಗೆ ಪೂರ ಸರಿಯಾದ ಅಂದು ಪ್ರಶ್ನೆಗೆ ಅಂದು ಗುರುಕುಲೆ ತೊಂದರೆ ಅಕ್ಕಲಕ್ಕಲ್ನ ಕಲ್ಪನೆಗೆ ಬರ್ತನ ಚಿತ್ರನ ಉತ್ತರ ಪಂಡರು ಅಂದು ನೆಟ್ ದಾಯ ನಿಕ್ಲೆಕ್ಕೆ ನಿಕ್ಲೆಗ ಗುರುಮಠನ ಬುಡ್ದು ಪಿದಾಯಿಬೋದು ಬದುಕೇರ ಸಾಧ್ಯ ಉಂಡ ಆಂಡ ಒಂಜಿ ಸಮಾಧಾನ ಅಂಡು ಗುರುಕುಲೆ ಏನಡ್ದು ಮಲ್ಲ ಸುಖದ ಒಂದು ಯಾನು ಯಾರು ಕೇಳಿನ ಪ್ರಶ್ನೆ ಯಾನು ಉತ್ತರ ಕೊರ್ಲೆ ಕಡೆ ಒಂಜೆಲ್ಲ ಸಮಾವಂತ ನಮ್ಮ ಅಣ್ಣ ಓ ಎಂಕ್ಲು ಮರ್ಲಗಟ್ಟಿನಿ ಮಾತ್ರ ಗುರುಕುಲ್ನ ಎದುರು ಪಾತೆರೆ ಬಳ್ಳಿಂದ ಎಂಕ್ಲು ಪೊಕ್ಕಡೆ ಗೊತ್ತಿಜ್ಜಾನ ಲೆಕ್ಕ ನೀನಾನು ಮರ್ಲಾನು ಬೊದ್ದುಲಾನು ಮರ್ಲಗಟ್ಟಾಯಿನಿ ತುಕ ಗುರುಕುಲೆ ನನ್ನ ಕೆಲವು ಕೇಳಿ ಕೇಂಡು ಬೇತೆ ಪ್ರಶ್ನೆ ಕೇನುಜಿ ನಿಕ್ಲೆಗ್ ಮಲ್ತನ ಪಾಠ ಉಂಡತ್ತ ಪಾಠದ ಪ್ರಶ್ನೆ ಇತ ಒಂಜಿ ಮಹಾಭಾರತకు ಪೋಣುಂದಾಂಡ ಮಹಾಭಾರತನ ಬರೆಯಿನ ಏರು ಹೆಂಗ್ ಗೊತ್ತು ನೂರುಕುಲೆ ಏರು ವೇದವ್ಯಾಸರು ಪಂಡಿನಿ ಮಹಾಗಣಪತಿ ಬರೆಯಿನಿ ಗೊತ್ತಾನೀಗ ವೇದವ್ಯಾಸರು ಶ್ಲೋಕ ರೂಪಡು ಪನ್ನಂಚಿತ್ತನ ಭಾರತ ಕಥನನು ಮಹಾಗಣಪತಿ ಗದ್ಯ ರೂಪಡು ಬರೆಯಿನಿ ಒಂದು ನಮ್ಮ ಅಚಲವಾಯಿನಂಚಿತನ ನಂಬಿಕೆ ಪುರಾಣ ಡಿಪ್ಪುನಂಚಿತನ ವಿಷಯ ತುಲಾ ಪಾಠೋಡ ಅಲ್ಲ ಹುಷಾರುಲ್ಲೇ ಗೊತ್ತುಂಡ ಕಲ್ವಿ ಗೊತ್ತು ಜನಕ ಮಲ್ಪುಣೆ ನಿನ್ನೊಟ್ಟಿಗೆ ದಾದ ಸೈಪುಣೆ ಆಯ್ ಬಾಕಿದ ಪ್ರಶ್ನೆ ಇಡತ್ತಲ್ಲ ಪಾಠೋಡ ಅಲ್ಲ ಹುಷಾರುಲ್ಲಿ ಕೆಲವು ಧರ್ಮಗು ಅತ ಎಂಕಂది ಪಲ್ಲೆ ಗುರುಕುಲೆ ಎಲ್ಲ ನುಪ್ಪೆ ತಿನ್ಪುಣ ಅಂದಾಜಾಪುಂಡು ಅರ್ಥ ಮಲ್ತೊಂಡು ನನ್ನ ಆಣಮಗ ನನಂಜಿ ಪ್ರಶ್ನೆ ಬೇಜಾರು ಎಂದಾಯ್ತು ಅನ್ಬರ ನನ್ನ ತರ ತೂರು ದಪ್ಪ ಎಂಕ ಮುಳಿರ್ ಬಾಟಾಲ್ ಪೆರನ ಪೋಲ ನೀರ್ ತಿಂಜಾಲ ಪೋಲ ಸೂಬತ್ತಲ ನೀರೇ ಅಂಡಿ ದಾಯ ಪಂತನಿ ದೇವಂತಿನಿ ಮೂಲಿ ಎಂಚಲ ಓದು ಜಾಬೇಲ ಅಲ್ಲ ದುಂಬು ಆಡಂದು ಎಂಕ ಬಾಪಗಾವು ಎಂಕ ಗೊತ್ತಾಪ್ನ ಓ ಬಾಕಿದಾಗಲೇ ಉಪದ್ರ ಗೊತ್ತಾಪ ಎಲ್ಲಿ ಇರ್ಕೇಲ್ನಿಗೆ ಮಂಡೆಗೆ ಏತು ಕೊಡಪಣ ನೀರು ಗುಟ್ಟೋಡಿ ಏನ್ ಸರಿ ಬನ್ಪೆ ಏತು ಐನು ಕೊಡಪಣ ನೀರಿಟ್ಟು ಬುಕ್ಕೊಂಜ ಐನರ ಕೊಡಪಣ ಕುಟ್ನ ನಮ್ಮ ಮಂಡೆ ನಿಲಿಕ್ಕೆ ಹಾಪುಂಡು 45 50 ಜನ ಜೋಕುಲು ಮೀಪುನ ಮಂಡೆ ಐದು ಮುಕ್ಕಾಕಲು ಕುಟ ಕೂಟೋಡು ಬೋಡಣ್ಣ ಐನು ಕೂಟದು ಫಿರ ಐನಾರ ಪತ್ತಾರೆ ಬೇನ ಬಾಕಿದ ಒತ್ತಾರೆ ಹೇಳ್ತಾರೆ ಅಂಕಲ ಬರ್ಜಿ ನಾನೊಂದು ಪ್ರಶ್ನೆಗೆ ಅನ್ಬ ಮಹಾಭಾರತ ಅರ್ಧ ಬರ್ಚಿ ರಾಮಾಯಣ ಅರ್ಧಕ್ಕೆ ಅನ್ಬ ನಾರಾಯಣ ನಾರಾಯಣ ರಾಮಾಯಣ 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 ಗುರುಕುಲ ಉಪದ್ರ ಒರಿ ಯೋಗ್ಯತಾವಂತ ರಾಜಕುಮಾರ ಆದ ಪುಟ್ಟುದು ಯೋಗ್ಯತಾವಂತ ಗುರುಕುಲ್ನಲ್ಪನೆ ವಿದ್ಯೆಯನ್ನು ಕಲ್ತದು ಯೋಗ್ಯತೆಡು ಮೆರವಡಾಯನಂಚೆತ್ತನ ಒಂಜಿ ವ್ಯಕ್ತಿ ಪಜ್ಜಿದಾನೆ ಬೆಚ್ಚದಾನೆ ಎಂದು ಗೊತ್ತಿಜ್ಜಣ್ಣ ಮಾಸಣ್ಣು ತಿನ್ಪುನಂಚಿತ್ತನ ಕಾಡುದಯ ಅದು ಮದಿಮ್ಯಾಯಿನೆತ್ತ ಪರಿಣಾಮ ಆದ ದರೋಡೆ ಕೋರೆ ಅದು ಕಡೇ ಕೊಂಜಿ ನಾಲು ಜನ ಎಡ್ಡೆ ಜನಕ್ಕಲ್ನ ಬುದ್ಧಿಪಾತೆರನ ಕೇಂದ್ರದು ಪುಂಚೋಡು ಮರುಜನ್ಮನ ಪಡೆದು ಬಾರಿಮಲ್ಲ ಬ್ರಹ್ಮರ್ಷಿ ಪದವಿನ ಪಡೆಯಿನೈ ಏರು ಅವು ಅರ್ವ ಕೊರಗಪ್ಪ ಸೆಟ್ಲ ಬೊಕ್ಕ ಸಿದ್ಧಗಟ್ಟೆ ವಿಶ್ವನಾಥ್ ಸೆಟ್ ಮಾನಿಷ ದೊಡ್ಡ ತೂತೆ ಯಾನು ಅವು ಸುರುಕು ರೂಕ್ಷನ ವೇಷ ಅರವದಾರು ಮಲ್ಪುನು ಐದು ಬೊಕ್ಕ ವಾಲ್ಮೀಕಿನ ವೇಷವನ್ನು ಸಿದ್ಧಗಟ್ಟೆದಾರು ಮಲ್ಪುನು ವಾಲ್ಮೀಕಿ ಆಯ್ ఆయన ಕಲ್ಪನೆ ಪಂಡಲ ಉತ್ತರ ಸರಿಯವು ಸರಿ ಅಂದಿ ದಾಯಿ ಸುರುಕು ರಾಜಕುಮಾರ ಆದಿತ್ತದು ದಕ್ಷಿಣ ಮೆಗ್ಯಾಯಿನಂಚಿತನ ರೂಕ್ಷೆ ಗುರುಕುಲ್ನ ಶಾಪದ ಪರಿಣಾಮ ಅದು ಕಾಡದ ಬೇಡ ಅದು ಗುಡೆದ್ದಿಡ್ದು ಪ್ರೇರಣೆ ತಿಕ್ಕದು ದರೋಡೆ ಕೋರೆ ಅದು ಸಪ್ತ ಋಷಿಕಲ್ನ ಸಂದರ್ಶನದ ಅವರ ಪುಂಚೋಡು ತಪಸ್ಸುಗು ಕುಲ್ಲುದು ಅಲ್ಪ ಪುಂಚೋಡ್ದು ಮರುಜನ್ಮನ ಪಡೆದು ಬ್ರಹ್ಮರ್ಷಿ ಪದವಿನ ಏರ್ದು ರಾಮಾಯಣ ಪನ್ಪಿನಂಚಿತ್ರ ಮಹಾಕಾವ್ಯನ ಬರೆಯಿನ ಬ್ರಹ್ಮರ್ಷಿ ವಾಲ್ಮೀಕಿ ಅಕಲೆಗ ಪಾಠದಾನ್ಲ ಗೊತ್ತುಂಡು ಮಾರ ನಿಕ್ಕ ಪಾಠದಲ್ಲ ಗೊತ್ತಿಜ್ಜಿ ಊಲ ಗೊತ್ತಿಜ್ಜಿ ಪೊಕಾಡೆ ಪತ್ನಿ ಪಾಠದ ಗೊತ್ತು ಜನ ತೊಂದರೆ ಜಂಕ ಊಟದ ಗೊತ್ತುಂಡು ಏತ್ ಅಲ್ಪ ಏತ್ ಅರಿ ಪಾಡ್ಂಡ ಏತ್ ಜನ ಕುಣಿಯರೆ ಆಪುಂಡು ಏತ್ ಕಜಿಪು ಏತ್ ತಾರಾಯಿ ಪಾಡ್ಂಡ ಏತ್ ಜನಕ್ಕೂ ಕಜಿಪು ಆಪುಂಡು ಮಾತ ಎಂಕ್ ಗೊತ್ತುಂಡು ಗುರುಕುಲೆ ಒಂಜಿ ಬದನೆ ನಾಲೇ ತುಂಡು ಮಲ್ತ ಪಾಡ್ನ ಯಾವ ಎಂಚಿನ ಮಲ್ತನ ಎಂಕ್ ಗೊತ್ತುಂಡು ನಲ್ಪ ಜನ ಇನ್ನು 400 ತುಂಡು ಮಲ್ಪೆರ್ಲ ಗೊತ್ತುಂಡು ಗುರುಕುಲೆ ಯಾನಂಜಿ ಸೇವನ್ಪೆ ಮುಕ್ಕುಳು ಏತೇ ಕಲ್ಪಾಡು ಮುಕ್ಕುಳು ಮುಕ್ಕುಲೆಗ್ ನನೋರಿ ಅಟಿಲ್ ಮಲ್ತದ ಕೊರ್ನೇನು ತಿಂದಿದೆ ಗೊತ್ತತ್ತಂದೆ ಮುಕ್ಕುಲೆಗ್ ಅಡಿಗೆ ಅಲ್ಪಿಯರ ಗೊತ್ತುಂಡ ಅಜ್ಜತ್ತ ಯಾನ ಕಲ್ತಜಿಲ್ಲ ಮಲ್ಲೆದ್ದಿ ಯಾನ ಮಾರ್ಗದರ್ಶಿ ಸೋಜಿ ಮಲ್ತದ ಕೊರ್ದಾಲ್ಲ ಯಾನೊಂಜಿ ಬಂಜಿ ದಿಂಜಾವೆ ಗುರುಕುಲೆ ಎಂಕುಲು ಅಟಿಲ್ ಕಲ್ತಿದ್ದೀನಿ ಅತ್ತ ಜನಲ ಅಕುಲು ಈ ಅಟಿಲ್ ಮಲ್ತನೇನು ತಿಂತೇರಿಂದ ಈ ಆತ ಸಲುಗೆಡು ಅತ್ತ ಆತನ್ ಪುಸ್ಕು ಮಲ್ಪೊಡ್ಚಾಕ್ಲೆ ದಾಯಿ ದಾಯಿ ಅಕಲು ಕಲ್ತನ ವಿದ್ಯೆ ಅಂಚಿನವು ಯಾನಕಲೆಗೆ ಮೃತ ಸಂಜೀವಿನಿ ಪನ್ಪುನಂಚಿತ್ತನ ವಿದ್ಯೆನಕಲೆ ಬೋಧನೆ ಮಲ್ತದೆ ದಾಯ ಸೈತನಾಯನ ಬದುಕಾವನಂಚಿತ್ತನ ಶಕ್ತಿ ಅಯ್ಯನ ನಿಕ್ಕ ಕಲ್ಪಾದಿಜಿ ದಾಯಿ ದಾಯಿ ನಿನ್ನಡ ವಿದ್ಯೆ ಇಜ್ಜಿ ಮೊಕ್ಕಳ್ಡ ವಿದ್ಯೆ ಉಂಡು ವಿದ್ಯೆ ಇತ್ತಂಡ ಮಾತ್ರ ಇತ್ತದ ಪ್ರಪಂಚಡ್ ಬಿಲೆ ಅಂದ ನಿನ್ನ ಲೆಕ್ಕಂತನ ಹೆಡ್ಡಾಗ ಪ್ರಪಂಚದ ಬದುಕರ ಬಂಗ ಮಗ ಗುರುಮಠ ಟೆಂಚಲಾಂಡ್ ನನ ಎಂಚ ಕರಿವನ ಮಾರೆ ಬುದ್ಧಿ ಇದ್ದೆ ಬೋಡೇನ ಶಾಸ್ತ್ರಡೆ ಇಜ್ಜ ವಿದ್ಯಾ ವಿಹೀನ ಪಶು ಸಮಾನ ಪೆತ್ತಾಂಡಲಾವು ಪೆತ್ತಾಡ್ದಲ ಕಡೆ ಗೊಬ್ಬರನು ತುಂಬೇರೋಡಿ ಹಾ ಮಲ್ಲಜ್ಜಿ ಮಗ ತೆರಿದರು ಬಿಜ್ಜದ ಸಾರ ಮೂಲು ಕರಿನವು ಸರಿಯತ್ತು ತಿರುಗಲೆ ಪೂರಾಜ ಸರಿಯತ್ತು ತಿರುಗಲೆ ಪೋರಾಯ್ ಸರಿದೆಟ್ಟು ತೆರಿಪಾವುಲೋಕ ಸರಿದೆಟ್ಟು ತೆರಿಪಾವುಲೋಕ ಒಟ್ಟು ತರೆಟುಂಡು ಕಲ್ತಿನ ಬಿಚ್ಚಲು ಪಾಕ ತೆರಿದರು ಬಿಚ್ಚದ ಸಾರ ಮೂಲು ಕರಿಪುನ ಸರಿಯತ್ತು ತಿರುಗಲೆ ಪೋರಾಯ್ ಪದಿನನ್ಮ ವರ್ಷಡು ಐಗುಲ ಮಠೊಟ್ಟಿತ್ರ ಚಿತ್ರ ನಿಕಲೆಗ್ ಬೇತ ಬೇತ ವಿದ್ಯೆಲೆಯನ್ನು ಪೂರ ಬೋಧನೆ ಮಲ್ತದೆ ಒಂಜಿರಡ್ಡತ್ತ 1000 ವಿದ್ಯೆಲೆಯನ್ನು ಬೋಧನೆ ಮಲ್ತೆ ಐತ ಮೃತ ಸಂಜೀವಿನೆಲ್ಲ ಒಂಜಿ ನಿಕುಲು ಏತ್ ಕಲ್ತದಾರಂದು ಕೇಂಡ ಒಂಜಿ ಅಟೀಲ್ ಮಲ್ತನ ಅಟೀಲ್ ಎಂಚಾತನಂದು ಕೇಳ್ಲೆಕ್ಕ ಆಯ್ ಉಪ್ಪು ಸರಿ ಇಜ್ಜಿನ್ನಲ್ಲ ಅಟೀಲ್ ಎಡ್ಡಂಡು ಅನ್ಪಿದೆ ಆಯ್ ಮಲ್ತನ ಆಡ ರುಚಿಕೇನ್ನತ್ತು ಬತ್ತನಾಯ ತಿನ್ನನಾಯಡ ನಮ್ಮ ರುಚಿಕೇನುಡ ಅಪಗಂದ ನಿಕುಲು ಮೂಲು ಕಲ್ತನವು ಕಲ್ತದ ಆಂಡ್ ನಿಕಲೆಗ 18 ವರ್ಷಡು ಕಲ್ಪಾಯ ಅಂಚಂದು ಜೀವನಡು ಕಲ್ತದ ಮುಗ್ಯಾರ ಅಂದಿಜ್ಜಿ ಐಕ್ಯತ ತೆರಿನಕುಲು ಪನ್ನೆ ಕೋಶ ಓದಬೇಕು ದೇಶ ಸುತ್ತಬೇಕು ನಿಕಲ್ನ ಕೋಶ ಓದುನಾತು ಓದುದಾಂಡ್ ನನ್ನ ದೇಶ ಸುತ್ತೋಡು ಜೀವನ ಅನುಭವ ಪುನಃ ದೇಶ ತಿರ್ಗಂಡ ನಾಲ್ ಊರುಡು ನಾಲ್ ನಮನೆದ ಜನಕ್ಕುಲಿಪ್ಪೇರು ಅಕಲ್ನ ಪರಿಚಯ ಆಪುಂಡು ಅಕಲ್ನೊಟ್ಟಿಗೆ ನಿಕಲ್ನ ವ್ಯವಹಾರ ನಡಪುಂಡು ಅಪಗ ನಿಕಲು ಪ್ರಪಂಚದ ದಾನೆ ಅಂದು ತೋಜಿದು ಬರ್ಪಾರು ಒಂಜೊಂಜಿ ಅನುಭವ ಒಂಜೊಂಜಿ ಪಾಠ ಕಲ್ಪಾವುಡು ಕಲ್ಪಾವುಡು ಅಂಚ ನಿಕಲು ಎಡ್ಡೆ ಪುದರ್ ಪಡೆವುಡು ಕಲ್ಪಾಯಿನ ಗುರುಕು ಎಂಕ ಐದು ಮಿತ್ತದ ದಾದ ಮಗ ಈರ್ ಕಲ್ಪಾಯಿನ ಅಂಚಿತನ ಜೋಕುಲು ಇನಿ ಪ್ರಪಂಚ ಇಂಚಿನ ಪುದರ್ ಪಡೆತರಿಗೆ ಬಂದ ಎಂಕ ಆತ್ಯಾವು ಬೊಕ್ಕ ನೆಟ್ ಪುರ ಮಲ್ಲ ಪುದರ್ ಬರ್ಪುಣು ನಿರೀಕ್ಷೆ ಎಲ್ಲ ಇಜ್ಜಿ ಎಂಕ್ ನೆಟ್ ದಾದೊಂಡು ದನಿಕ್ಲೆ ನೆಟ್ ದಾದೊಂಡು ಗುರು ಆತಿ ನೆಟ್ಟಲ್ಲ ಪುದರ್ ಬರ್ತಂಡ ಬೆಂದರುಗೊಲ್ಲ ನೀರು ಬರು ನೆಟ್ ದಾಲ ದುಡ್ಡು ಬಾಟ್ನ ಮಾತ್ರ ದುಡ್ಡು ಬಾಡ್ನ ಮಾತ್ರ ನೆಟ್ಟಲುಂಡು ಐಟ್ಲುಂಡು ಹಾಗೆ ಬೊರ್ಚನ್ನ ನಾವು ಕುಜಿಲಿ ಮಂಡ್ಯದಾಗಿ ಎತ್ತು ಬೇಗ ಹೋಗುದು ನೆಟ್ ನೆಟ್ ದಾದ ಉಂಡು ದುಡ್ಡು ಬಾಡ್ನ ನೆಟ್ಟಲುಂಡು ಐಟ್ಲುಂಡು ದುಡ್ಡು ಎಂಡ ದುಡ್ಡು ಜಿ ಆಕಲಂತ ದುಡ್ಡು ಕೊಡ್ತೇರಿ ಇಂದ ಮಗ ದುಡ್ಡು ಮುಖ್ಯ ಅತ್ತೆ ದುಡ್ಡು ನಮ ಸಂಪಾದನೆ ಮಲ್ಪುಣ ದುಡ್ಡು ನಮನ ಸಂಪಾದನೆ ಮಲ್ಪುಣ ಅತ್ತೆ ನಮ್ಮ ಇದ್ಯ ಸಂಪಾದನೆ ಮಲ್ಪುಡು ದುಡ್ಡುದಿಲ್ಲ ಮಲ್ಲೆದ್ದಿ ಮಂಡೆ ಬಡ್ಡು ಪೇರಲ್ಲಿ ಬೊಕ ದುಡ್ಡು ವಿದ್ಯೆನ ಕ್ರಯದ ಕ್ರಯದ ಪರಾಪಜಿ ಗೊತ್ತಾಯ್ತಾ ಮಲ್ಲೆ ಎಲ್ಲಿ ಅಲ್ಪುಂಡ ನೆರ್ಪುಂಡ ಎಲ್ಲೇ ಬೊದುಲ ನಿನ್ನ ಮಲೆ ಪೋಲೆ ಮಗ ಪೋಲೆ ಮಣ್ಣದ ಮುದ್ದೆಡು ಬಿಂಬನು ಉದಿಪವು ಗೇನದಾಯಿಗಳು ಕಳ್ಳದ ಸೀಮೆಗೆ ಸರಿ ತಟ್ಟಲಿನೆ ಕಲ್ಪವು ದೇವಿರೇ ಆರು ಭೂಮಿದ ದೇವಿರೇ ಮಣ್ಣದ ಮುದ್ದೆಡು ಬಿಂಬನು ಉದಿಪವು ಗೇನದಾಯಿಗಳು ಗೇನದಾಯಿಗಳು ಎಂಕ ಆಕಲೆಗೆ ಎಂಚಿನ ಒಂಜಿ ಕಲ್ಪದರ್ಗೆತೆ ಅವು ಏನೊಂಜಿ ರಡ್ಡು ಅರ ಉಂತುನ ಕಲ್ಪವಳಿ ಎಂಕಲ ಚೂರು ಅವು ಇಂಚಿನ ಸೈತಿನ ಬದುಕಾವನ ಮೃತ ಸಂಜೀವಿನಿ ನಿಕ್ ಮಂಗದಾಯಿಟ್ಟು ಮಾಣಿಕ್ಯ ಅವ್ರ ಲೆಕ್ಕ ನಿನ್ನ ಲೆಕ್ಕ ಅಂತಾರೆ ಹಾಗೆ ఆయన ಕಲ್ಪಾದ ನಿಕ್ ಪ್ರಯೋಜನಲಜ್ಜಿ ಈ ಗುರುಮಠ ಬುಡ್ದು ಪೋಪುನಲ ಬೊಡ್ಚಿ ಮೂಲೆ ಇತ್ತನ ನಿಕ್ ರಡ್ಡು ಗಂಜ ಅಲ್ಲ ತಿಕ್ಕು ಒಂಚೂರು ಪೋದು ಆ ಬೆಂದ್ರದ ಬೋರ್ಚಿ ಬೋರ್ಚಿ ಬೆಂದ್ರದ ಮಂಡ ಈ ತೋರ್ಸ ಇರ್ ಬೆಂದ್ರದ ಮಂಡ ದೆಕ್ಕೈನ ಯಾವ ಎಂಡ ಅತಿ ಆನದ ಎಂಕೋಲ್ಲ ಕಲ್ಪನ ಅಕಲ್ ಬುಡ್ದು ಪೋಯಿರತ್ತ ಈರ್ದಾದಲ್ಲಿ ಹೆಚ್ಚು ಕಮ್ಮಿ ಆದ ಸೈತರ್ನ ಕುಡಿಯಕ್ಕೆ ಬದುಕವಲ್ಲತ್ತ ಎಟ್ಟೆಡ್ಕೆನ್ನಪ್ಪ ಈರಗ ಬೋರ್ಚಿಂದನೆ ಅತಿ ಬುದ್ಧಿವಂತ ಏಸಿಗೆ ಎಂಡು ತಿನ್ನೋಡ್ಚಿ ಏನ್ ಮುರ್ಕ ತಿನ್ಪೆ ಅನ್ಪುಣಿಟ ಎಂಡ್ ಆಯ್ತಾ ಪೋಪೆ ಪೋಪೆ ಅಲ್ಲ ಪೋಪೆ ಪೋಪೆ ತೂಕ ಕೆಬಿತ್ತ ಕಂಡೇ ಬಿಡುವೆ ಗೊತ್ತುಂಡ ಈತನ್ಗೆ ಎಲ್ಲಿ ಅಲ್ಪಿರವಲ್ಲಿ ಎಲ್ಲೇ ಮಲ್ಪುಣೆ ಇಲ್ಲ ನೀರು ಗುಟ ಇಲ್ಲ ನೇನೆ ಮಲ್ತನತ್ತ ಹೆಂಗ್ ಕಲ್ಪ ಯಾರು ಇದ್ಯತಿ ಅಚ್ಚಾರ ನಿನ್ನ ಮಂಡೆ ಪೊಗ್ಗನ್ನೆ ಕ್ಯಾಂದಾನೆ ಅಲ್ಪುಣ ಮಂಡೆನ್ ಬಿಚ್ಚಾದ ದಿಂಜವರ ಗುರುಕುಲೆ ಉಣ್ಪುನಾಯೇ ಏತು ಉಣ್ಪೆಂದು ಲೆಕ್ಕ ಅಟಿಗೆ ಏತು ಎಡ್ಡೆ ಆತನ ಐತ ಮಿತ್ತುಪ್ನೆ ಅಟಿಲ ಎಡ್ಡೆ ಅಂಡ ಉಣ್ಪುನ ಎಂಜಿ ರಟ್ಟು ಪುಂಡಿ ಹೆಚ್ಚು ಉಣ್ಪುಜೇನಾ ಅಪ್ಪಗ ಈ ತೋರ್ಸ ಮಂತ್ರ ನೋಪು ಬರೀರಿ ಇಜ್ಜಿ ಯಾನ ಕೈ ಕಂಜಿಲೆ ಹಾಕುಜಿ ಮಗ ಏನನ್ನ ಕೈ ಕಂಜಿ ಬಂಡಾರ ಈತ ಪೊರ್ತಾದಲ್ಲ ಗೊತ್ತಾಣ ಅವು ಎನ್ನ ಪುಣ್ಯ ನರಮನೆಯಾಗ ವಿದ್ಯೆ ಕಲ್ಪೋಡು ನಂದ ಮುಖ್ಯವಾದ ಬೋಡಾಯಿನ ತರೆತ ಉಲಾಯಿಪುನ ಮೆದುಳು ಪನ್ಪುನಂಚಿತ್ನೊಂಜಿ ಸಾಧನ ಮುದಾಲು ಮುದ್ದಾಲು ಅತ್ತು ಮೆದುಳು ಮೆದುಳು ಮಾತೆರೆಗಳ ಉಂಡು ನಿನ್ನ ಮಂಡ್ಯದೊಲಾಯಿ ಮೇ ಒಂಜಿ ಇಜ್ಜಿ ಮೇ ಇಜ್ಜ ಮೇ ಇಜ್ಜ ಮೇಟಿಜ್ಜ ಮೇ ಪನ್ಪುಡ ಅಕ್ಷರನೇ ಇಜ್ಜಿ ಅಂತ ಅಪ್ಪ ಪತ್ತೊಂಜಿ ತಿಂಗೋಲ ಅಪ್ಪಗೆ ಮಂಡ್ಯಡು ದೂಡಪ್ಪನೆ ಅನ್ಪುಣೆ ಅವೇ ಐದು ಕಡೆ ನಿನ್ನ ಮಂಡೆ ನಿಕ್ಕ ಕೂಡ ಮೃತ ಸಂಜೀವಿ ಯಾನ್ ಮುಲ್ಪ ಉಂತಿನ ಈರುಂತ ಬರದು ಎಂಕ ಆತಲೇ ಒಂದೇ ಓ ಮಲ್ಪೇರ್ ತೂಕ ಕಲ್ತಿ ಬಿಚ್ಚದಕ್ಕೆ ನಮ್ಮ ತೋಟ ಪಲ್ಟಿ ಬೇಲನೆ ನಮ್ಮ ಪಡೆದಿಗೆ ತೆಲ್ತು ಹೆಟ್ಟೆಲ್ ದೊರೆಯ ನಲ್ಪನೆ ತೆಲ್ತು ತೆಲ್ತು ಹೆಟ್ಟೆಲ್ ದೊರೆಯ ನಲ್ಪನೆ ಪಲ್ಟಿ ನುಡಿತು ಹೀಗೆ. ಓಟೆ ಪೋಯಿ ಓ ಬೊದ್ದುಲ ಅತ್ತಿ ಅತಿ ನಮ್ಮ ಕಥೆని ಪನ್ಪುನೇನೆ ನಮ್ಮ ಒಟ್ಟುಗೆ ಇತ್ತ ಅಂದ್ ನಮ್ಮ ದೇವರ ದಯಟು ಅಂತ ಎಲ್ಲ ಕಲ್ತ ಅಂದ್ ದಾನೆಲ್ಲ ಒಂಜಿ ಬದುಕುನಾತ ಅಲ್ಲ ಕಲ್ತ ಕಲ್ತ ಇಂಬ್ಯಾನ್ ಈ ದಡ್ಡನು ಈ ಹೆಡ್ಡನು ಇಂಬೆ ಒಂಜಿ ಬೆಂದ್ರದ ಮಂಡಿ ನೀರು ಗುಡ್ನೇಡೆ ಬೇಜಾರತ್ತ ನಿನ್ನ ಬದುಕಿತ ಎಂಚಾನು ಗೊತ್ತುಂಟ ದಂಡ ಬದುಕುವಯ ಭೂಮಿಡೆ ದಂಡ ಬದುಕುವಯ ದಂಡ ಬದುಕುವಯ ಭೂಮಿಡೆ ದಂಡ ಬದುಕುವಯ ಈ ದಂಡ ಬದುಕುವಯ ಮಂಡೆಗೆ ಪೊಗ್ಗುಜಿ ಬರವುಲು ಪೂರ ಮಂಡೆಗೆ ಪೊಗ್ಗುಜಿ ಬರವುಲು ಪೂರ ದೊಂಡೆಗೆ ತಿಲ್ಪಿನ ತಿನಸು ಬಂಜಾರ ಬೊಂಡೆಗೆ ತಿಲ್ಪಿನ ತಿನಸು ಬಂಜಾರ ಕಂಡೊಡು ಪಕ್ಕಿಲೆ ರಾಪವೆರು ತಿನದೆಂಡದ ಕತೆ ಪೂರ ದಂಡ ಬದುಕುವಯ ಭೂಮಿಡೆ ದಂಡ ಬದುಕುವಯ ದಂಡ ಬದುಕುವಯ ಭೂಮಿಡೆ ದಂಡ ಬದುಕುವಯ ಭೂಮಿಡೆ ದಂಡ ಬದುಕುವಯ. ಈ ಅನ್ನದಂಡ ಭೂಮಿ ಭಾರ ಅಂದುಂಟು ಒಂಜಿ ದಂಡುಗು ಬದುಕುನತೆ ಅತ ಈ ಎಂಗ್ಲೋಟು ಬರ್ತನೆ ಇಡ್ಡಾನು ಒಂಜಿನ ಕೊಡು ದಯಮಂಡ ಇಜ್ಜನ ದಂಡ ಮಿಂಡೊಲ್ಲೆಕ ಬದುಕುದು ಬಜಾರ ಪೆರ್ಮಾರ್ದ ಲೆಕ್ಕ ನಿಂಗದು ಜೆಪ್ಪುನತ್ ಎಂಕಲ ಚೀಲ ಪತೋನ್ಯಾರ್ನ ಅತನ ಎಂಕ್ಲೆಗ್ ದಾದಲ್ಲ ನೀರ್ದ ಕುಪ್ಪಿ ಪತೋನ್ಯಾರ ದೈತೆಗಲ್ಲ ಒಂಜಿ ಬೇಲೆಗಲ್ಲ ಆಪುಂಡು ಅಂಡೆ ಬೊಕ್ಕ ನಿನ್ನ ಬೇತೇರ್ಲ ದಾಯ ಬರ್ಪೆ ಅಣ್ಣ ನಿಕ್ಲೆ ಮಕರಾನ್ ಬುಡ್ಚಿದ ದಂಡ ಗಿಂಡ ನೆಂಕ ಕಲ್ಪೇರ ಆಯ್ತು ಜಾತಿ ಓ ಪುಣ್ಯ ಏನನ ಗುರುಕುಲ ಹಾಲ್ ಮಲ್ತಿನಿ ನಿನ್ನ ಮಂಡೆಗೆ ಪೊಗ್ಗು ಜಾತ ಬೊಕ್ಕ ಗುರುಕುಲ ಪೊಗ್ಗು ಜನ ಅಂತ ಕಲ್ಪ ಹೊಡ್ಚ ಮಾತಲ್ಲ ನುಪ್ಪುಂಡ ಓಡೆ ಕೇಬಿಟ್ಟೆ ತಲ್ಲುಣ್ಣ ವಿದ್ಯೆನು ವಿದ್ಯೆ ಬಕ್ಕನ್ನ ಕೆಲವು ದೈಸ ಗೊತ್ತುಣ್ಣ ಕೆಲವುದವು ಕೆಲವು ಕೆಲವು ಈ ಮೆತ್ತನದ ಮರ ಪುಂಡು ಅಂದ ಅಂಬಡೆದ ಮರ ಅವು ಒಟ್ಟೆ ಅನ್ಪೇರ ಮತ್ತೆ ಬಾರಿ ಸುಲಭ ನಿಕ್ಲ ಅಂಬಡೆದ ಮರ ತೆಲಕ ನಿಕ್ಲೆ ಪಕ್ಕ ಪೊಗ್ಗುಂಡು ಅಂಚಂದು ಮಾಡುಗ ಅಂಬಡೆದ ಮರ ಪಾಡುವಿರ ಮಾಡುಗ ಗಟ್ಟಿದ ಬೋವುದ ಮರ ಪಾಡು ಅಂಚ ಅವು ಚೆಪ್ಪು ತಂಡೆ ದಿಂದದಾನೆ ನಿನ್ನ ಎಂಕುಲು ಗಂಧದ ಮರ ಈ ಕಾಯರ್ದ ಮರ ಕಾಲೇಜು ಕಲ್ಲು ಬಾರ್ದು ಮೊಲ್ಲ ದೆಯ್ಯೋ ಕಲ್ಲು ಬಾಡ್ರಾವಿ ಅಣ್ಣ ಕಾಯರ್ದ ಮರತ ಮೊದಲು ದೆಯ್ಯೋ ಗಂಡ್ಲ ಕಲ್ಲು ಬಾಡುವೇರು ಗಂಧದ ಮರನು ಕಂಡು ಅನ್ಪೇರು ಗೊತ್ತುನ ಅವ ಆತ ಬೆಲೆ ಉಂಡಾಯ್ಕು ಆತ ಆತ ಮಾತ ವೇದಾಂತ ಗೊತ್ತಿತ್ತು ನನಗೆ ಬರವುದೇ ಹೇಗೆ ಪುಣ್ಯಾತ್ಮ ಇಂಬಿಯ ನಿಜಾತ ಇಂಬಿಯ ಬರಾವ್ ಕಲ್ಪೇರ ಬರ್ತನೆ ಗುರುಮಠ ಪೊರ್ತು ಪೊರ್ತು ಕೊಡು ಗುರುಮಠಕ್ಕೂ ಏರ್ಲ ಪೊಣ್ಣುಲ್ಲ ಕಲ್ಪೇರ ಬರ್ಪ ಅಂದ್ ಓಂಗೊಂದು ಬೈದಿನಿ ಅತ್ತಪ್ಪ ವಿಷಯದಾಲಜಿ ಬೊಕ ಗುರುಕುಲೆಗಳ ಗೊತ್ತಾಣ ಬೇಗ ಇಂಚಲ ಕಲ್ಪಣ್ಣ ಬಿಯ ಕಲ್ಪುಜಿ ಬಿಯ ಒಯ್ಕಲ ಎಂಚ ಗೊತ್ತನಾ ಸುರುಕು ಇತ್ತ ಸುಮಾರು ವರ್ಷ ಆಯ್ತು ನಮ್ಮ ಗುರುಮಠ ಎಂಕೊಂಜಿ ಕರಿನ ವರ್ಷ ಒಂಬತ್ತು ವರ್ಷ ಮುಟ್ಟಲ್ಲ ಎಂಕ್ ಎಂಚಿನಂದು ಗೊತ್ತಾವಂದಿದ್ದಾನು ಗುರು ಬಣ್ಣ ಮಾತ ಈ ಸರ್ತಿ ಎಂಚಿನ ಅಂದಾಜಾರನಗ ಆ ಜನ ಬೇರೆ ಬರ್ತೀನಿ ಯಾವ ನಿಕಲ್ ಕಲ್ತ ನಾನು ಬೊಕ 16 ವರ್ಷದ್ದು 18 ವರ್ಷ ಉಂಟ ಮೂಲೇ ನಿಗಾರೊಂದಿತ್ತು ಅಂದ ಗೊತ್ತಾಯ್ತು ಉನ್ನತ ಪ್ರಾಥಮಿಕ ಅಂಡೆ ಉನ್ನತ ಶಿಕ್ಷಣ ಅಂಡೆ ಬೊಕ್ಕಲ ಮೂಲೆ ನಿಕ್ ಅವು ಎಂಟು ಹೊತ್ತಿನ ಗುರುಮಠ ಈತ ಸಮಯ ಉಂಡು ನಿಕ್ ಪೊಗ್ಗುನೇಟ ಕಲ್ಪ ಉಣತ್ತವು ಈತ ವರ್ಷ ಆಯುಕ ನಮ್ಮಲ್ತು ಪೋಡಿ ಬೊಕ್ಕ ಜೀವನ ಜೋಕ್ಲೆ ಕಲ್ಪೇರ ತರಗತಿಗೆ ಪೊಗ್ಗುನೇಟ ಕಲ್ಪ ಅರ್ಥಾತ್ ಈತ ವರ್ಷ ಆರ್ನ ಒಂಜಿ ಕಲ್ಪನೆಟ್ ನಮಕ್ ಪೊಗ್ಗೋಡು ಪೊಗ್ಗೋಡು ಗೊತ್ತಾಂಡ ಮಲ್ಲೆ ಬೊಕ್ಕ ನೀನ ಈ ಉಂಡತ್ತ ನಿನ್ನಲ್ಲ ಈ ಬೇತ ದಿಕ್ಕು ಪಾಂಡ ಮಾತಿರ್ಲಿ ಕಲ್ತನ ಅವಳದ್ದು ಮಣ್ಣು ಮಣ್ಣು ಬೇರೆ ಇದ ಮಾತೆರ್ಲ ನಮ್ಮಲ್ಲೇ ಕೊಂಡು ಬಿರ್ಸೇರ ಮಾತೆರ್ಲ ಕಲ್ತದ ಮಲ್ಲ ಮಲ್ಲ ಬೇಲೆಗೆ ಪೋಯಿರ್ದಾಂಡ ಗೊಬ್ಬರದ ಮುಡಿ ಒಂತೆ ಕಲ್ತ ನಾಯಿ ಅಲ್ಲಿದ ಬೇಲೆ ಮತ್ತೆ ಮಲ್ಪುನಕಲ್ ಜನ ಕಂಡದ ಬೇಲೆ ಕಂಡದ ಬೇಲೆ ಮಲ್ಪಿನಕಲ್ ದೇವೇರ್ನ ಬೊಕ್ಕ ಸೃಷ್ಟಿಯ ಅತ ಕಂಡದ ಬೇಲೆ ಎಲ್ಲ ಬೇವಂದು ಬೇ ಕಂಡೋಗೊಲ್ಲ ಪಕ್ಕಿಲ್ ಬರ್ಪುನಿಗ ಅಂಚ ಬೆಲ್ಚಪ್ಪಲೆ ಕೊಂಚ ಉಂಟಾಯಿರ ಐಕೋಲ್ಲ ಈ ತರಕಾರಿ ನಿಕ್ಲ್ ಎಂಕ್ ಎಂಜಿನ ಬನ್ನಿ ನಿಕ್ಲ್ ಅಪಗ ಅಪಗ ದಂಡ ಪಿಂಡಂದಾರನ ಕಲ್ಲಾಪುದಾರನ ಪದ ಮತ ಬಣ್ಣುಡ್ಚಿನ ಬೆಚ್ಚಾಪನ ಮಲ್ಲಜ್ಜಿ ಬೇಜಾನಪ್ಪಜೆ ಈ ಅಂಕಲ್ ಒಟ್ಟು ಬಲ ಎಂಕ್ಲೆ ಎಂಕ್ಲೆ ನಾನು ಇಪ್ಪಡು ತಾದಿದ ನಡು ಟೊಲ್ಜಿ ಚೋದ್ಯನು ತೂದು ಅವು ಆದುಪ್ಪು ಪುಲಿಗೆ ಪಲ್ದು ಬೇದನು ದಾತೆ ಕೊರುದೊರ ಜೀವನು ಮಲ್ಪೊಡುದು ತಾಜಿದ ನಡುಟೊಲ್ಜಿ ಚೋದ್ಯನು ತೋದಲ್ಪ ಆದುಪ್ಪು ಬಿಳಿಯೇ ಬಂದ ಅದೇ ಸಾಧನೆ ಮಲ್ಪೊಡು ನರಮಾನಿ ನರಮಾನಿ ಪೋಪುನಂಚಿನ ಸಾದಿ ಏರಾ ಈ ಸಾದಿದೆ ಏರಾ ಚೆಂಡೆದಕಲು ಪೋತೇರು ಚೆಂಡೆದ ಕೋಲು ಸುಮಾರು ಬೂರ್ತಿ ಚೆಂಡೆದ ಕೋಲು ಚೆಂಡೆದ ಕೋಲು ಸುಮಾರು ಕೋಲು ಮಾರುನಾರ ಕೋಲ್ ಮಾರುನಾರ ನೀನು ಚೆಂಡೆದಾಕಲು ಪೂರ ಸೇರ್ದು ಚೆಂಡೆಡ್ ಹಾಕದ ಕೇರು ಅವು ಚೆಂಡೆದ ಕೊಲ್ದಲ್ಲ ಗೊತ್ತಿದೆ ಒಂಜಿ ಒಯ್ತವಾ ಒಂಜಿ ಎಲು ಎಲು ಒಂಜಿ ಪ್ರಾಣಿನ ಇಜ್ಜಿನ ನರಮಾನ್ಯನ ಎಲು ಬಗ್ಗೆ ಆಸ್ತಿ ಆಸ್ತಿ ಬದುಕು ನಿನ್ನ ಅಮ್ಮೆ ಮಲ್ತಿರ್ತಿದ್ಯಾ ಗುರುಕುಲನ್ ಪೇರು ಆಸ್ತಿ ಆಸ್ತಿ ಪ್ರಾಣಿ ದಣ್ಣ ಅದು ಸೈದಿಲ್ಲ ವಯಸ್ಸ ಮುಗಿತಿಲ್ಲ ಎಂಜಿನ ಉಪ್ಪಾಡು ಎಂಚ ಸೈತಿ ಅವು ಎಂಚ ಸೈಡ್ ಪೋಯಿನ ಎಂಚ ಸೈಡ್ ಪೋಯಿನ ಸೈಡ್ ಪೋಯಿನ ಸೈತ್ ಪೋಯಿನ ಸೈಡ್ ಪೋಯಿನ ಎಂಚ ಅದು ಪಾಸ್ ಎಂಚ ಒರ ನಡ್ಸಾತಿ ನೇನ ಬಗ್ಗೆ ನಮ್ಮ ಸಂಶೋಧನೆ ಹೆಚ್ಚಿನ ಅಂಶ ಐಕ್ ಪೌಷ್ಟಿಕಾಂಶದ ಕೊರತೆ ಇತ್ತು ನಾವು ಅಂಚ ಸೈತಿ ಅವು ನಿನ್ನ ಎಲುತ್ತಲೆ ಕಣೆ ಎನ್ನ ಎಲು ಎಂಡದ್ಯಾ ನಿನ್ನ ತಿಂದ್ಯಾನ ಮೆನತ್ತವು ಅವು ಪ್ಲಾಸ್ಟಿಕ್ ಎಲು ಪ್ಲಾಸ್ಟಿಕ್ ಕಮ್ಮಿ ಆಯಿನ ಎಲು ಮಂಡ ಪೌಷ್ಟಿಕಾಂಶ ಪ್ಲಾಸ್ಟಿಕ್ ಸರಿ ಮಲ್ತು ಇಂಚಾಯಿನಿ ಅಣ್ಣ ನೀನು ನಿನ್ನ ಜೀವಮಾನೋಡು ನಿನ್ನನ್ನು ಸರಿ ಮಲ್ಪೇರೆ ಎಂಬೇ ಇತ್ತು ನೆಟ್ಟಾಂಡು ಯಾನು ಮಿನಿ ನಿನ್ನ ಒಟ್ಟು ಉಪ್ಪು ಮುಜೇ ತಿಂಗಳು ರಜೆ ಬಾರ್ದು ಪೌಷ್ಟಿಕಾಂಶ ಮಂಡ ಐಕ್ ಬೋರ್ಡ್ ಆಯ್ನ ಕೆಲವು ಲವಣಾಂಶ ಲವಣಾಂಶ ಖನಿಜಾಂಶ ಸತ್ವಾಂಶ ತತ್ವ ಇತ್ತೆ ಒಂಜಿ ಬೇಲೆ ವಿದ್ಯಾರ್ಥಿನ ಜೀವನೋಡು ಕುತೂಹಲಗ ಬಾರಿ ಜಾಗೆಗೆ ಅಂದತ್ತ ಒವಾಲ ಒಂಜಿ ವಿಚಾರ ನಮ್ಮ ಮಂಡೆಗೆ ಬತ್ತಂದನ ಇತ್ತನಂದಾಂಡ ಐನ ಬಗ್ಗೆ ತೆರಿಯೋ ನೋಡು ನೋಡ್ಬಿನ ಕುತೂಹಲ ಇತ್ತನೇನೆ ವಿದ್ಯಾರ್ಥಿ ಅದು ವಿದ್ಯಾರ್ಥಿ ಸಣ್ಣ ಮಿರಾಡು ಅವು ಸೈಟ್ ಪೋಯಿ ನೆಂಚಾದು ಮುರ್ಗ ಸೈತದು ಪೋಯಿ ಸ್ಪಷ್ಟವಾದ ಸೈತ್ ಪೋಯಿ ಪೋದು ಸೈತಿನ ಅಂಡ ಸೈತ್ ಪೋಯಿನ ಪೋತು ಸೈತನ ಅಂಡ ನಮ್ಮ ಒಂಜಿ ಬೇಲೆ ಅನ್ಪುಗಾನ ಗುರುಕುಲು ಅವು ಎಲು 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 ಒಯ್ತಾ ಒಯ್ತಾ ಪೌಷ್ಟಿಕಾಂಶ ಕಮ್ಮಿ ಆದ ಸೈತನ ಎಲು ತಲೆ ಗೊತ್ತಾಜು ಅಣ್ಣ ಅಥವಾ ದಾಟಾದಿಪಿ ನಿನ್ನ ಕುಟುಂಬದ ಹೆಚ್ಚಿನ ಕುಟುಂಬದ ಪೂರ ಗೋಕರ್ಣ ಬಿಡುದಾತ ಗೋಕರ್ಣ ಓಲು ಹೆಚ್ಚಿನ ಉಬಾರ ಬಿಡ್ತಾನೆ ಈಗ ಒಂಜಿ ಮಲ್ಲವು ಮೋಕ್ಷ ದಿಕ್ಕೀಜಿ ಬಣ್ಣದ ಗೋಕರ್ಣ ಬೋತು ನೀವು ಇಂದು ಎನ್ನ ಲೆಕ್ಕುಡು ಇಂದು ಒಂಜಿ ಒಂಜಿ ತುಂಡಿ ಎಲ್ಲೂ ದೆತ್ತಿಲ್ಲ they ಕುಡ ಉಬಾರು ಬಾರುಂಡ ಅವು ಹೆಚ್ಚಿನ ಪ್ರಾಣಿದ ಸಂಶೋಧನೆ ಬಹು ಪ್ರಾಣಿ ಅದಕ್ಕೆ ಅವು ಎನ್ನ ಲೆಕ್ಕೊಡು ತೂನಗ ಒಂಜಿ ಸಿಂಹದ ಎಲುತ್ತಲೆ ಸಿಂಹತ್ ಸಿಂಹ ನಿಗಾ ಉಂಟೆ ಸಿಂಹದ ಎಲು ಉಂಟು ಬೊದ್ದುಲಾಗ ಬಾರಿ ಹೋತು ನಿಕ್ ಕಜಿಪು ಅರ್ಪಣ ಬದಾನೆ ತೌತೆ ಮಲ್ಲ ಸಿಂಹತ್ ಸಿಂಹ ಪೂಜೆ ಸಿಂಹ ಚಟ್ಟೆ ಒಂಜೇ ಪೆಟ್ಟು ಮಾರಿ ಮಲ್ಲೆ ಅಪ್ಪುಂಡತಿ ಸಿಂಹ ಇತ್ ಮಲ್ಲೆ ಆರ್ ಪೂಜೆ ಸಿಂಹ ಸಿಂಹ ಸೋಹ ಕಾಡಿನ ರಾಜ ಸೋಹ ಗುರುಕುಲು ನಂಗೆ ವಿಶೇಷವಾಯಿನ ಬೋಧನೆ ಮತ ಬೋಧಿಸದೇರ್ ಆರ್ನ ಒಂಜಿ ಆಶೀರ್ವಾದೋಡು ನಮ್ಮ ಈ ಪ್ರಾಣಿಗೆ ಹೂ ಮಾತ ಬೋಡ ಅವೇನು ಮಾತ ಜಿಂಜಾಗ ಒಂಜಿ ದಿವ್ಯ ದೃಷ್ಟಿ ತೂಲ ಓ ಸರಿ ಯಾನೆಲ್ಲ ದಿವ್ಯ ದೃಷ್ಟಿ ತೂನಗ ಸಿಂಹ ಅಲ್ಲ ಅವಳು ವರ್ಧನ್ನೆ ವರ್ಧ ವರ್ಧನ್ನೆ ತೀಮೇಟ್ ನಾರಾಯಣನ್ನಿ ಪಿಲಿಯವು ಪಿಲಿ ನಂಗೆ ಚರ್ಚೆ ಅದ ಹೇಗೆ ನಂಗೆ ಚರ್ಚೆ ಅದ ಹೇಗೆ ಐಕ್ ನಮ್ಮ ಐಕ ಆ ಪ್ರಾಣಿಂದ ಎನ್ನಿದೆ ತರಕ್ಕೆ ಹೋಗು ಜಾವ ತಿರ್ಗಾಡ ನಿನ್ನ ದಿವ್ಯ ದೃಷ್ಟಿ ಹಿಡಿದಾದ ತೋಜಿನ್ನಿಕ್ ಮತ್ತೆ ಎಂಕ್ ದಾಲ ಗೊತ್ತೇ ಅಪುಜಿ ಓ ಖಾಲಿ ಞಾತ್ ಖಾಲಿ ತೋಜೊಂದು ಕಾಲಿಯ ಈ ತಿಂಗಳದ ಫಾರ್ದು ಜನ ದಾಲ ತೋಜು ದಾಲ ತೋಜರಿ ಇಜ್ಜಾಯ್ತು ದಾಲ ಅವು ಗುರುಕುಲಲ್ಲೇ ಕಲಿ ಧೂಳಿ ಬೋಡೆ ತೋಜು ಪಿಲಿಯವು ಪಿಲಿ ಪಿಲಿ ಯಾನ ಸಿಂಹ ಅಂದ್ ಪನ್ಪಿನಿ ಯಾ ಪಿಲಿ ಅಲ್ಪನಿ ಆ ಚರ್ಚೆ ಓಡ್ಚಿ ನಂಗೆ ರಡ್ಡು ಜನಕ್ಕೆ ಚರ್ಚೆ ಓಡ್ಚಿ ನಮ್ಮ ಐಕ್ ಬೋಡಾಪಿನ ಮಾಸ ಐದು ಬೊಕ್ಕ ಐಕ್ ನೆತ್ತೇರು ಬೊಕ್ಕ ಐಕ್ ಮೇಲ್ಗ್ ರೋಮ ಏರ್ ದಿಂಜವನು ಎಂಕಲ್ ಜಿಂಜಾಬ ಏರ್ ಈ ದಿಂಜವ ಅತ್ತಂಬಿಯ ಈತ್ತೆ ಈ ಜನ ಪಿಲಿ ಅನ್ಪಿ ಈ ಸಿಂಹ ಅನ್ಪ ಇತ್ತೆ ಪಿಲಿತ ಎಲುಕ್ಕು ಸಿಂಹದ ಮಾಸ ದಿಂಜಾಂಡ ಅವು ಆಡೆಗೆ ಆ ಎಲುಕ್ಕು ಎಂಚಿನೇ ಕಸಿಗಟ್ರವು ದಯ್ಯ ತಾಡೆ ಜಿಂಜು ಆ ಎಲುಕ್ಕು ಚರ್ಮ ಮಾಸ ಮಾತ ಜಿಂಜನಗ ಆ ಎಲುತ್ತ ಮೂಲ ಸ್ವರೂಪವು ಅವು ಆಪುಂಡವು ಯಾನ್ ಪನ್ಪೆನ್ ಬೇಜಾರ್ ಮಲ್ಪೊಡ್ಚಿ ಇಜ್ಜಿ ಬೇಜಾರ್ ಆಪಿ ನೆನ್ ವನಿಯರ್ಲ ಬಲ್ಲಿ ಮಂಡೆ ಸರಿ ಉಂಡ ಗುರುಕುಲು ನಿಕ್ ಕಲ್ಪದೇರು ಇಂಚ ಮಾರ್ಗದರ್ಶಿ ಬೋಪ್ನಿಕ್ ಮಾತ ನಿಕುಲು ಪ್ರಯೋಗ ಅಲ್ಪೇರ ಪಿದಾರ್ ಒಡ್ಚಿ ಮರ್ಲುಗೆ ನಾದಾದ ಬುಲ್ದು ತಿರ್ಲುದಲ್ಜಿ ತಿರುದ ಪಡಿ ಆ ಆ ಆ ಮರ್ಲು ಮರ್ಲು ನಿಕಲೆಗೆ ಮರ್ಲು ಮರ್ಲುಗೆ ನಾದಾದ ಬುಲ್ದು ತಿರ್ಲು ತೆರಿಯಲ್ದಿಂಚ ಪಂಡೆ ಉರ್ಲು ಆವು ಪಿರಣ ಪೋವು ಪೊರ್ಲ ಕಾಯದ ಉರ್ಲು ಆವು ಪಿರಣ ಪೋವು ಪೊರ್ಲ ಕಾಯದ ಮರ್ಲುಗೆ ನಾದಾದ ಬುಲ್ದು ತಿರ್ಲು ತೆರಿದು ಇಂಚ ಪಂಡೆ ಉರ್ಲು ಆವು ಪಿರಣ ಪೋವು ಪೊರ್ಲ ಕಾಯುದ ಮರ್ಲುಗೆ ನದಾಯೇ ಪಿರಣ ಪೋವಿಯ ಮರ್ಲ ನಿಕ್ಲೆಗ್ ಮರ್ಲ ಏ ಮರ್ಲ ನಿಕ್ಲೆಗ್ ಮರ್ಲ ನಿಕ್ ಬೊಕ ಮರ್ಲ ಇಲ್ಲ ಕಣ್ಣಲ್ಲಿ ಅತ್ತೆ ನಿಕ್ಲೆ ಮಲ ಮಲ್ಲ ಬಾತೇರ್ ಬರುತ್ತೆ ಆತೊಂಜಿ ಮಂಡೇಡ್ ಬೊಂಡುಜ್ಜ ಮಾರೆ ನಿನ್ನ ಯಾನ್ ಯಾನ್ ಬಾತೇರ್ ಜಾಡಿ ಈ ಬಾತೇರ್ ಬೊಂಡುಜ್ಜದ ಬಾತೇರ್ ಬಾತಿ ಈತೈಕ್ ಮಾಸ ಮಾತ ಯಾನ್ ದಿಂಜ ಬೆ ನೆತ್ತೇರ್ ಅವು ಒಂದೊಂದು ಪಿದಾರ್ದತ್ತ ನಿಕ್ ತರೆ ಸರಿ ಉಂಡ ತರೆ ಸಮ ಇತ್ತದೆ ಜಿಂಜಾರ ಪಿದಾರ್ದಿನಿ ಅತ್ತೆ ನಿಕ್ಲು ಕಲ್ತದಾರ್ ಬಂಡದು ಅವು ನಂಗೆ ಅಗತ್ಯ ನೆಕ್ ಮತ ನಮ್ಮ ದಾಯ ಕೈಪಾಡಿಯರ ವಿದ್ಯಾರ್ಥಿ ಜೀವನ ಅಂದ್ ಬಂಡ ಅಂಚನೆ ವಿದ್ಯಾರ್ಥಿ ಜೀವನ ಓ ಒಂಜಿ ಪೊಸತ್ತು ಸಂಶೋಧನೆ ಮಲ್ಪನಗ ತೀರ್ನ ತೂಕಣ್ಣ ಮಲ್ಪುಲೆಣ್ಣ ಅಂದ್ ಪ್ರೋತ್ಸಾಹ ಐಕ ಅಡ್ಡಗಾರ್ದಿ ಇಪ್ಪನತ್ತೆ ಒಂಜಿ ಎಡ್ಡೆ ಬೇಲೆಗೆ ಬಿದಾರ್ನಾಗ ಅವತ್ತ ಅಡ್ಡಗಾರ್ದಿ ಅಣ್ಣ ಓ ಅಣ್ಣ ಅಡ್ಡಗಾರ್ದಿ ಅಂತ ದಡ್ಡಗ್ ಬೇತೆಂಜಿನ ಗೊತ್ತುಂಡು ಐಕ್ ಮಾತೆಗ್ಲ ಪಾತೆನ್ನದು ಬೋಡ್ಚಿ ನಂಕ್ ದಾಯವು ಸಾದಿರ್ತನ ಕಲ್ಲನ್ ತಿಗಲೇದಿ ಒಂದು ದಾಯ್ತಿ ನಕ್ಕೆ ಗುಲ್ಲವೆ ದತ್ತಗಾಯ್ತು ಮೂಂಕು ಪೂರ ಉಂಡತ್ತ ಅಲ್ಪದಕ್ಕೆ ಮಾಸತ ಮಾಸ ಐಕ್ ಮಾತ ದಿಂಜಾವು ತೂಕ ಮುಂಚೆ ಮಂಜಾಲುಂಡು ಮಂಜಾಲುಂಡು ಕಣ್ಣು ಮೂಂಕು ಮತ್ತು ದಾಲಜ್ಜಿ ಸರಿ ತೂಲ ಪುಚ್ಚೆಯ ಮಲ್ಲ ಜಾತಿ ಮಲ್ಲ ಜಾತಿದ ಪುಚ್ಚೆ ಇಂಚನ ದುಂಡು ಕೂಲಿ ಪಿಲಿಯವು ಅಂದ ಇತ್ತೆ ಗಮ್ಮಂದು ಪರಬ್ಬೇನಂದತ್ತ ಪ್ರಾಯದ ಪಿಲಿ ಗಡ್ಡ ಬುಲ್ತಾತುಂಡು ಪಾಪ ಅಲ್ಲ ಈ ಗಡ್ಡ ದೆಪ್ಪದಲ್ವಣ ಗಡ್ಡ ದೆಕ್ಕದ್ವಲ್ಲ ಮದ್ರಂಗಿ ಮಿನಿ ಪಾಡ್ಗನ ಅಲ್ಲ ಪ್ರಾಯದ ಬಳಿ ನಮ್ಮ ಗುರುಕುಲು ನಂಗೆ ಒಂಜಿ ವಿದ್ಯೆ ಕಲ್ಪದೇರು ಅಂದಿತ್ತೆ ಈ ಒಂಜಿ ಸಾಧನೆ ಮಲ್ತಾ ಇತ್ತು ಒಂಜಿ ರೂಪ ಕೊರಿಯ ಒಂಜಿ ಮಾತನ್ನು ಅಂಟು ಇತ್ತೆ ಇಡೀ ಪುಣಿ ಐಗ ಜೀವ ಕೊರ್ನದಾನೆ ಮರ ಮರಲ ನಿಕ್ಲೆಗ್ ಓ ಮರ್ಲೇರೆ ನನ್ನ ನಿಕ್ಲ ಐಕ್ ಮಾತ ಜೀವ ಕೊರ್ದು ನಿಕ್ಲೆ ಬೋಡ ಕಚ್ಚೆ ಗಟ್ಟಿ ಗಟ್ಟಿ ಚಂಡಿ ಚಂಡಿ ನಿಕ್ಲ ಇಂದ ನಿಕ್ಲೆಗ್ ಗುರುಕುಲು ಮುಕ್ಲ ಐಕ್ಯ ಪಡ್ಕೊಂಡಿಲ್ಲ ನಂಬಿಯ ಗುರುಕುಲು ನಿಕ್ಲೆಗ್ ಕಲ್ಪಾದನೆಯಿಂದ ಮಾರ್ಗೊಡ್ತೀನಿ ಮಾತ ಜೂವ ಮಲ್ಪೆರೆ ಅತ್ತಿ ಅವು ತಿನ್ನು ಮಾರ್ಯ ಓ ಬೆಪ್ಪು ದಕ್ಕಡಿ ಇತ್ತೆ ಏರು ಇದು ಕಲ್ತನಕಲೇರು ಕಲ್ತನಕಲು ನಿಕ್ಲ ಅಂಡಲ ಐಕ್ ಗೊತ್ತುಂಡ ಕಲ್ತನ ಇಂದ್ ಮಂಡದಿ ಪಿಲಿ ನಿಂಗುಣ್ಣೆ ಅಣ್ಣ ಕಲ್ತನಯೇ ಆಯ ಮಲ್ಲ ಜಾತಿದಾಯೇ ಆರು ಭಾಗತೇರಿ ಚೆಂಡದಾರಿ ಶೆಟ್ರಿ ಭಟ್ರು ಔಲದ್ದಿ ತಿಂಪುಣ್ಣೆ ಪಿಲಿ ಓ ದಡ್ಡ ಯಾ ಮನ್ಪಣಿ ಇತ್ತೆ ಕಾಯಿ ಜೀವ ಮಲ್ಪೆರೆ ತಿರುಗೆ ಬಿರೆ ಜಬಡಾರ ಅಲ್ಯ ಅತ್ತ ಈ ಜಪುಡ ಮಾರೆ ಒಳ್ಳೆ ಜೆತ್ತು ಜಿಂಡದಾಯ್ತ ಗೊಬ್ಬ ಹೆಚ್ಚಿನ ಗೊಬ್ಬವನು ಮಾರೆ ಇನ್ನ ಜಾತ್ರೆ ಸ್ವಲ್ಪ ಮಲ್ಲ ತೊಟ್ಟಿಲ್ದು ಕುಳ್ಳಲೇಕ ಅವು ಸುರುವಾನೇಟ ಮಾತ್ರ ಬುಕ್ಕ ಉಂತು ಚಿನ್ನದಾಯ್ತ ಅಲ್ಮನೆ ತಿರುಗಂದು ಎತ್ತಿನ ಬೋರ್ಚಿಂಬ್ಯಾ ನಿಕ್ ಈ ಎಂಜಿನ ಅಲ್ಪ ಒಂದುವೇ ಪಿಲಿನ ರಡ್ಡು ಕಾರ್ಡ್ ಉಂತಾವೆ ರಡ್ಡು ಕಾರ್ಡ್ ಉಂತಾವೆ ಅತ್ ಈ ರಡ್ಡು ಕಾರ್ಡ್ಲ ಉಂತಾವ ಮಾರೆ ಈ ಪಿಲಿನ ಬೋರ್ಡರ್ ಗಾಡಿ ತಟಸ್ಥವಾದುಂಡು ಪಿಲಿ ಅಯ್ಯನೇ ನಮ್ಮ ಗುರುಕುಲ ಕಲ್ಪೈನ ಮೃತ ಸಂಜೀವಿನಿ ವಿದ್ಯೆ ಪ್ರಯೋಗ ಈತ ಬದುಕವ್ನೇನಾ ಬಾ ಇತ್ತೆ ಮೃತ ಸಂಜೀವಿನಿ ವಿದ್ಯೆನು ಪ್ರಯೋಗ ಮಲ್ತದೆ ಐನೊಂಜಿ ಜೀವಂತ ಮಲ್ಪ ಕಡೆತ ಕಾಲಗು ಏರಾನ್ಲಂಜಿ ಪನ್ನಿನಿಂದ ಒಂಜಿ ಗಾಡಿ ಡೋರಿ ಪೋಪುನಲ ಪಿರೋದಯ ಬೊಟ್ಟುದು ಪನ್ಪೆಗೆ ಮೆಲ್ಲ ಪೋಲಂದು ದೇಬೇರು ಪನ್ಪವ್ನು ಎನ್ನ ಪಾತೆರ ಕೇಳ ಪುಟ್ಟ ಪುಟ್ಟೆ ಪುಟ್ಟೆ ಬದುಕವ್ನ ಜೀವನಡು ಪೋಡಿಗೆ ಬೋಡು ಈ ತಿಪ್ಪೆರವನ್ ಎಚ್ಚಿಲೆ ಬದುಕು ಬಂಡ ಈ ಉಯ್ಕು ಪೋಡಿ ಪಂದನೆ ಮಾರ ದೆಕ್ಕು ಪೋಡಿ ಪೋಬಂಡ ಯಾನು ಯಾವ ನಿಕ್ಲು ಬದುಕಲಿ ಯಾನು ಮುಲ್ಪ ಉಂತು ಒಂಜಿ ಚೂರು ಯಾನು ಈ ಮರಕ್ಕು ಮಿತ್ತಾರುವೆ ಯಾನು ಮರಕ್ಕು ಕುಲೋನೆ ಅವ ಹೇಗೆ ಜೀವದಾಸ ಇತ್ತೆ ಜೀವ ಕೊರ್ಪೆ ತುಲ ಕೆಲಸ ಮುಟ್ಟೆಗೆ ಮಾತಾಡೆಂದರು ಬಲಕೋ ಜಿಂಚದ ಪಿರಣ ಕೊರಿರಾಗ ಗಳಿಗೆ ಲಕ್ಕದ ಬಿಲಿಯ ಬಲಿಪಳು ಬೋಂಟೆಗೊಂದು ತಾದಿಡಿತ್ತಿನ ಮಾರಿನಿಲ್ಲ ಕೈ ತಲುಲಿತ್ತಿ ಸಾಜಿದಾತನೆ ಪೋಂಡು ಜೀವ ನಡುಗುಂಡು ಮಾರಿ ಅಪ್ಪಗ ಮುಕ್ಕುಲೆಗ್ ಬೋಡ ಇಂದುತ್ತೆ ಮುಕುಲ್ನ ಅವಸ್ಥೆ ಎಂಚಾಡು ಗೊತ್ತುಂಡಿ ನಮಕ್ ನಮ್ಮೇನು ತಗೊಂಡ್ರೆ ಸಂಕಟ ಊತೇನ್ ಮಾಡ್ತಾ ಸರಿ ಮಾಡ್ತಾ ಬಿದಾಡ್ತೀನಿ ಸಾಜಿರಿತ್ತಿನ ಮಾರಿನ ಇಲ್ಲ ಹೋಯ್ತಲೆ ಬುಕ್ಕ ಸಾಧ್ಯತೆ ಪಂಡೇನು ಸಾದಿರ್ತಿನ ಕಲ್ಲು ತಿಗಲೆ ಜೀವನ ಹೊಡ್ಚಿ ನಿಕ್ಲೆಗೆ ಬಂಗಾಪುಣ ಅಂತ ಕೊಡ್ತಾನಾಗ ತುಮೊಂದು ಬೋಯರೆ ಸೈತ ಕುಟು ಜುವನು ಏನು ಉನಗೆ ಎಲ್ಲಿ ಎತ್ತಿನಿಯ ಕೂಲಿ ಮಾತಾ ಪಾಪ ಏತ್ ಮಲ್ಲ ಮಂಡೆ ಸಂಗತಿ ಗೊತ್ತುಂಡ ಐಕೆ ಹೆಚ್ಚ ಮರಕ್ಕಲ ಪడుతున్నావు ಅಂತ ಹೆಚ್ಚಿನಂಶ ಪಿಲಿಕ ಕಣ್ಣು ತೋಜ್ಜ ಅವಂಚ ಸರ್ತೋಗು ಸರ್ತ ಇತ್ತೆ ಪುಟ್ಟುನಾತ ಎಲ್ಲೆ ಪಿಲಿಕ್ ಅವತ್ತು ಪಿಲಿನ್ ಸರಿ ತುಯ್ಯಾರ ಶರೀರ ಸಪುರ ಮಂಡೆ ಮಲ್ಲ ಮಂಡೆ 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 ಪಿಲಿ ಅವತ್ತೆ ಯಾನ ಆಲೋಚನೆ ಅಲ್ಪುನು ಎನ್ನೋಲ್ಲ ತೂತುನ ಗುರ್ತೈಪ್ಪ ಅವು ಅತ್ತೆ ಇತ್ತೆ ಮುಕ್ಕುಲೇನು ಬೆರಿ ಬತ್ತಂ ಪೋಂಡತಿ ಅವು ಮಾತ್ರ ಬಲ್ತೇರ ಹಾಕ್ಲಿ ಅವತ್ತು ಪನ್ಪುನು ಓ ದೇವರೇ ಸ್ವಾಮಿ ದೇವರೇ ಅಕಲೊಂಜಿ ತಿಕ್ಕುನ ಬೋಡ್ಚಿ ಧರ್ಮಗೊಂಜಿ ರಾಮಾಯಣಲ ಒಂಜಿ ಮಹಾಭಾರತ రెండు ಪುಸ್ತಕ ಅಯ್ಯೋ ದೇವರೇ ಇತ್ತ ಗುರುಕುಲ ಪಂಡಿತ ಗುರುಕುಲ ಅನುಮಾನ ಉಂಡು ಗಡಿ ಬಿಟ್ಟಿಟ್ಟು ನಿನ್ನ ನೇರು ಕೂಡ ಗುರುಮಠಕ್ಕೆ ಬರ್ಯಾರ ಗುರು ಗುರುಕುಲ ಮುಲ್ಪದ ಕತೆ ಗೊತ್ತುಂಡಿ ಎಂಕಲ್ ಇತ್ತೆ ಎಂಕಲ್ ಮುಲ್ಪದ ಮೂಜಿ ಜನ ಪೋಯನೆ ನೀರ ಬಾತೆ ಪೋಯತೆ ಪೋನಗ ನಮ್ಮ ಗುರುಮಠದ್ದು ಅಲ್ಪ ಕಾಡು ಸದ್ರ ಅಂತ ಪೋನ ನೆಟ್ಟಿನ ಚೂರು ತುಂಬು ಒಂಜಿ ಇತ್ತು ಇತ್ತು ಎಲು ಬುರ್ದಿತ್ತು ಮಾರ್ಗೋಡು ಮಾರ್ ಸಾಧ್ಯತೆ ಬರ್ತಿ ಎಂಚಿನ ಕಾಡಿಡತ್ತ ಎಂಜಿನ ಮುರ್ಗೋಕಲು ತಿಂದು ಬಿಡ್ತು ಎಲ್ಲ ಎಲ್ಲ ತಿಂದದ ಬಿಡ್ನ ಎಲ್ಲಿ ಒತ್ತು ತಿಂದು ಒವ್ವ ಮುರ್ಗೋಲು ತಿಂದದ ಬುಡ್ನ ಎಲ್ವ ಆದಿಪ್ಪು ಎಲ್ವ ಅವು ತಿಂದನ ಎಲ್ವ ಒತ್ತು ಅವು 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 ಪ್ಲಾಸ್ಟಿಕ್ ಕಮ್ಮಿ ಆದ ಪೂರ್ತಿನಿಗೆ ಅಯ್ಯೋ ದೇವರೇ ಎನ್ನ ಗುರುಮಠ ನನ ಎಡ್ಡೆ ಮಲ್ಪರ ಜನ್ಮಕಾಲ ಸಾಧ್ಯ ಈ ಕೂಡ ಬತ್ತರಿಯಾನ ಪ್ಲಾಸ್ಟಿಕ್ ಅಂಶ ಕಮ್ಮಿ ಅದು ಮೂರು ದಿನದೇ ಬಂಡಿ ನಮ್ಮ ಎದುರುಗುಲ್ದೆ ಇತ್ತೆ ತಾಯಿ ಶಿಶಿ ಅಂಶ ಕಮ್ಮಿ ಪ್ಲಾಸ್ಟಿಕ್ ಅಂಶ ಪೌಷ್ಟಿಕ ಅಂಶ ಮಾರ ಪ್ಲಾಸ್ಟಿಕ್ ಅಂಶ ಅವು ಕಮ್ಮಿ ಅದು ಪೂರ್ತಿನಿಗೆ ಐಕ ಆತ್ ಪೂರ್ತಿ ಕಾಯಿ ಕುಡುರಿತಿದ್ದೆ ಕುರ್ಮುಲಿ ಮಂಡದೆ ಅಕ್ಲೆ ಗಿರಿ ಎಂಚಿನ ಎಂಚಿನ ಕಾಲ್ಪದರ್ಗೆ ಮೃತ ಸಂಜೀವಿನಿ ಇದ್ದೆ ಐಕ ಅಕ್ಲ ಆಯ್ ಬಂಡೆ ಅನೈಕ ಮಾಸ ಮತ್ತೆ ದಿಂಜ ಬೆಂದೆ ಜೋಕುಲು ತುಲಿ ಪ್ರಯೋಗ ಪ್ರಯೋಗ ಮಂತೇರಿ ಜೋಕು ಯಾ ಬಂಡೆ ಬೋರ್ಚಿ ಮಾರೆ ಅವು ಸಾದಿರ್ತಿನ ಸಾದಿರಿ ಬೋರ್ಚಿಂದ ಅಕ್ಲ ಅಲ್ಲ ಎಡ್ಡೆ ಆಡು ಮಾರೆ ಎಂಚಿನ ಎಡ್ಡೆ ಆಡು ಬಂಡ್ಲೆಕ್ಕ ದಿಂಜ ಐತೆ ಮಾಸ ಮತ ದಿಂಜದನ ಒಂಜಿ ಪೀಲಿ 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 ನವಿಲ್ದಾಗ ಪೀಲಿ ಅವತ್ತು ಪೀಲಿ ಪೀಲಿ ಅವು ಕಿನ್ನಿ ಐತೆ ಒಂದು ಮಲ್ಲೆತ್ತನ ಪೀಲಿ ಮಲ್ಲ ಪಿಲಿ ಮಲ್ಲಕ್ಕಿಲ ಪಿಲಿಂದೆ ಅನ್ಪುಣೆ ಮಂಡೆ ಪಿಲಿ ಮೊಲ್ಲ ಮಂಡದ ಮಂಡೆ ಒಯ್ಕಲ್ಲ ಪಿಲಿಕ್ ಪಿಲಿಂದೆ ಅನ್ಪುಣೆ ಪ್ರಾಯತ್ತಂದು ಬೊಲ್ದು ಗಡ್ಡತ್ತಂದು ಅವು ಗಡ್ಡನೆ ಬೋಲ್ದಿಯ ಪ್ರಾಯದತ್ತ ಮರಲ ಅಂದ ಹಾ ಪಿಲಿತ ಅವು ಗೊತ್ತಿದ್ದೆ ಆತ್ ಪುರ್ತಕಾಯ ಜೂವ ಕೊರ್ಪೆ ಸಬ್ರದೆ ಹಾ ಆಯ್ ಬಿಡುವೇನಾ ಯಾನ್ ಪಂಡೆ ಯಾನ್ ಪಂಡೆ ಇಂಡನೆ ಜೂವದ್ದಿ ತೈಕ್ ಜೂವ ಕೊರಿಯರ್ ಮಹಾಭಾರತದ ಪ್ರಶ್ನೆಗೆ ಉತ್ತರ ಕೊರ್ನಗಣೆ ಲೆಕ್ಕ ಮಾಡ್ದೆ ಆಯ್ ನಾಲ್ ಜನಕ್ಕೆ ಜೀವ ಗುರುಕುಲೆ ಗುರುಕುಲೆ ಈರ್ ಇತ್ತು ನಿಧಾನ ಬಾತಾರೆ ನಾಪುಜಿ ಬಿಲಿ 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 ಉಂಡ ಆಯ್ ಜೂವ ಕೊರಿಯಂದೆ ಸಬ್ರದೆ ಜೂವ ಕೊರಿಯಡಿ ಯಾನ್ ಮಲ್ಲ ಮಂಡೆದೈತಿ ಯಾನ್ ಬಂಡೆ ನಿಕ್ಲು ಜೂವ ಕೊರ್ಲೆ ಅಂದ್ರೆ ಮಿತ್ ಮರ ತೆಗೆಲ್ ಹಿಡ್ಕೊಳ್ಳೊಂದೆ ಆತು ಬುರ್ತು ಪಿಲಿ ಲಕ್ಕೊಂಡೈತಿ ಲಾಕದು ನಾವು ಪಿಲಿ ಉಂಡತೆ ಮೇ ಜೂವ ಕೊರ್ನತ ಜೂವ ಕೊರ್ದನ ಸಪ್ರದನ ಬೆರ್ಗಿ ಪಪ್ಪ ಪಪ್ಪ ಅನ್ನೋದು ಪಿಲಿ ಬಲಿ ಪಿಲಿ ಪಪ್ಪ ಅಂದು ಪನ್ಪುಜಿ ಮಾರ ಅವು ಪಪ್ಪ ಅಂದು ಪನ್ಪುಣತ್ತೆ ಪಿಲಿ ಕುರೆಪ್ಪುಣ ಅಂದ ಕುರೆಪ್ಪುಣ ಒಟ್ಟೆ ಅಲ್ಪನೆ ಪಿಲಿ ಅರೆದ್ದು ನಂದು ಪನ್ಪುಜಿ ಅಂದತ್ತ ಬಾಯಿ ಜೂವ ಮಲ್ತಂದ ಅಮ್ಮ ಪಪ್ಪಲ್ಲಿ ಓಲ್ಲರ್ ಮಾರ ಹಾಕುರು ಅಯ್ಯೋ ದೇವರೇ ಬಣ್ಣದ ಸಣ್ಣ ತಿಂತು ಎಂಕ್ಲೆ ಅವು ಏರ್ನ ಪಿಲಿಯ ಅಂದು ಎನ್ನ ಅಮ್ಮೆ ಅಂದ ಆರೆಂಜ ಸಾಪೋಡ ಪಿಲಿಯ ಇಂಚಿನ ಬೊಚ್ಚನ್ನ ಎತ್ತಲ ಗೊತ್ತಿಲ್ಲತ್ತ ಮಾರ್ರೆ ಮಂಡೆ ಸಮ ಏನಡ ಇಪ್ಪುನ ವಿಶೇಷವಾಯಿನಂಚಿತ್ತನ ಶಕ್ತಿಡು ಪಿಲಿನ ಶಾಂತ ಮಲ್ತದ ಕಾಡುಗೆ ಕಡಪುಡಿಯ ನೀ ಸತ್ಯ ಬೋಡಿದೆ ಯಾವ ಒಳ್ಳೆ ಯಾವ ಒಳ್ಳೆ ಈ ಜಿಲ್ಲ ಒಳ್ಳೆನೆ ಒಳ್ಳೆ ಅಂದಾಜು ಆಪುಜ ಮಗ ಈ ಸರ್ತಿಲ್ಲ ಬದುಕರೆ ಬಿಡುಪು ಗುರುಕುಲೆ ಯಾನೊಂಜಿ ಬಾರಿ ಮಲ್ಲ ತಪ್ಪು ಹೇಳ್ತಿರ್ದೆ ಗುರುಕುಲೆ ಆದ ಮಗ ಒಂಜಿ ಒಂಜಿ ಅಲ್ಲಿ ಪಿಲಿನಿ ಒಂಜಿ ತೋಜಾದ ಗೊರಿ ಎಂಕ್ ಏಲುನು ಒಟ್ಟು ಮಲ್ತು ಪಿಲಿ ಮಲ್ತೆ ಒಂಜಿ ಐಕ್ ಗೊಂದು ಮಾಂಸ ದಿನ್ನು ಬರ ದಿಂಜಾದು ಯಾನೊಂದು ಜಾತಿ ಕೊರ್ಸ ಮಲ್ತು ಜೀವ ದಿಂಜಾರ ಪೋತು ಎಲ್ಲ ಜೀವ ಹೋಪ್ಲೆ ಕಾಡಪ್ಪ ಈ ಐಕ್ ಜೀವ ಜಿಂಜಾವನ ಹಿಡಿದು ನಿನ್ನ ಜೀವನೇ ಜಿಂಜಾವಂದು ಯಾನ ಆಲೋಚನೆ ಮಲ್ಪುನ ಐನೆ ದಾ ಮಹಾಭಾರತಡು ದ್ರೋಣಾಚಾರ್ಯರ್ನ ಮಗೆ ಅಶ್ವತ್ಥಾಮೆ ಮಲ್ಲ ಪರಾಕ್ರಮಿ ಅಂದುಂದಾಂಡಲ ಧನುರ್ವಿದ್ಯೆಯನ್ನು ಸಂಪೂರ್ಣ ಬೋಧನೆ ಮಲ್ತನ ಅರ್ಜುನಗು ದಾಯಿ ಗುರುವಾಯಿನಂಚಿತ್ತನ ಅರೆಗ ಅಪಗನೇ ಕಲ್ಪನೆ ಎತ್ತಂಡು ಅಶ್ವತ್ಥಾಮಗ ಕಲ್ಪ ಎಂದಾಂಡ ಎಲ್ಲದಲ್ಲ ಅನಾಹುತ ಆವುಂದು ಅಂಚಂದ ಲಡೈದ ಕಡೇತ ಬರ್ತುಗಳ ಅಶ್ವತ್ಥಾಮೆ ಅನಾಹುತನೇ ಮಲ್ತೆ ನಾರಾಯಣಾಸ್ತ್ರನ ಪ್ರಯೋಗ ಮಲ್ತೆ అయిన పిరదెప్పుడు ఎంచాను ಗೊತ್ತಿಜ್ಜಿ ಉತ್ತರನ ಗರ್ಭೋಬುಡಿ ಕಡೆಕ್ ನಾರಾಯಣ ದೇವೇರು ಚಕ್ರ ಕಡಪುಡ್ದು అయిన ಸಮನ ಮಲ್ತೆರ ಒತ್ತು ಅಪಗಂದಂಡ ದಾಯ ಈ ವಿಷಯನ ಪಂಡೆ ಅಶ್ವತ್ಥಾಮಗ ದಾಯ ವಿದ್ಯೆಯನ್ನು ಬೋಧಿಸಾಯಿಜೇರು ಅಯ್ ಕೋಪದೈ ಮುಂಕುದ ಕೊಡಿಟ್ಟು ಕೋಪ ಏರೆಗುಂಡ ವಿವೇಕ ಏರೆಗಿಜ್ಜ ಒಯ್ನ ಆಲೋಚನೆ ಮಲ್ಪಂದ ಏರು ವ್ಯವಹಾರ ಮಲ್ಪೇನ ಅಂಚಿನಾಗ ವಾವಿದ್ಯಲ ಬೋಧನೆ ಮಲ್ಪರ ಬಲ್ಲಿ ಉಂದು ಎಂಕಲೆಗೆ ಗುರುಕುಲಾಯನಂಚಿತನ ಎಂಕಲೆಗೆ ಎಂಕಲನ ಗುರುಕುಲ ಬಣ್ಣ ಪಾತೆರ ಆಂಡಲಯನ ನಿಕಲು ವಿವೇಕ ಇತ್ತನಕಲು ಬಂಡದ ನಿಕಲೆ ವಿದ್ಯೆ ಬೋಧನೆ ಮಲ್ತೆ ಮೃತ ಸಂಜೀವಿನಿ ಅತ್ತ ಮಗ ಪಿಲಿನ ಜೀವ ಮಲ್ಪರ ಪಿದಾರ್ದರತ್ತ ಪಿಲಿಕ್ ಬೊಕ್ಕೊಂಜಿ ನರಮಣಿ ಅಂತ ತಿನ್ಪುನ ಆಯ್ತ ಸ್ವಭಾವ ಪನ್ಪುನೊಂಜಿ ಎಲ್ಲೇ ಸೂಕ್ಷ್ಮಲ್ಲ ನಿಕಲು ಅರ್ಥ ಮಲ್ತವ ಬಂಡೆ ಬಂಡೆ ಆಯ ಬಂಡೆ ಅವು ಯಾನ್ ಬದುಕಂಡ ಯಾನ್ ಐನು ಉಂತವೆ ಅಂದೆ ಇಡಲ್ಲ ಮಗ ಏರು ಈ ಆಯ್ತಾ ಗುರುಕುಲೆ ನಿನರ್ದ ಅವರ ಯಾನೊಂಜಿ ಪಾಠ ಕಲ್ತೆ ಆಯ್ತಾ ಗುರುಕುಲೆ ಇತನೆಟ್ಟ ನೀ ನಾನು ಹೆಡ್ಡೆ ಎಂದು ಪಣೊಂದಿತ್ತೆ ಅಂದು ನಿಕ್ಕ ಕಲ್ಪಾಯಿ ಕಾರಣ ನಿಕ್ಕಿ ಯಾನ ಗುರು ಆಂಡ ಈ ತೆರಿಯಂದ ಎಂಕೊಂಜಿ ವಿದ್ಯೆನ ಕಲ್ಪ ದಾದ ಗುರುಕುಲೆ ಈತನೆಟ್ಟ ಎನ್ನ ಮಂಡಳಿ ಇತ್ತನ ಪ್ರಪಂಚಡ್ಲ ಇತ್ತನ ಅಂಚೆನೆ ವಿದ್ಯೆ ಇತ್ತನಾಗ ಮಾತ್ರ ಬದುಕರ ಸಾಧ್ಯ ಅಂದು ಅನೆಂಜಿದಿತ್ತೆ ಆಂಡ ಅಜ್ಜಿ ಇಜ್ಜಿ ಮಗ ಕೆಲವೊಂಜಿ ಸರ್ತಿ ಇತ್ತದ ಕಾಲೊಡು ವಿದ್ಯೆ ಇತ್ತಂಡಲಾ ಮಂಗ್ಯಾಪಿ ವಿವೇಕ ಏರಡುಂಡು ಆಗ ಮಾತ್ರ ಬದುಕರ ಸಾಧ್ಯ ಅಪಣವನ್ಪಡ ಒಂಜಿ ಪಾಠನು ಎಂಕ ಕಲ್ಪ ವಿವೇಕ ಇದ್ದನ್ನ ವಿದ್ಯೆ ಮೀಪಾದಿನ ಪುನಃ ತಲೆಕ ಅತ್ ನಾನೊಂಜಿ ಸೇ ಗೊತ್ತುಂಡಿ ಗುರುಕುಲೆ ಎಂಚ ಮಗ ಈರ್ ಬಣ್ಣಿಡ್ದಿಲ್ಲ ಯಾನೊಂಜಿ ಕಲ್ತೊಂಡೆ ಮುಕ್ಕುಲೆಗೊಂಜಿ ನಿಕ್ಲೆಗೊಂಜಿ ಎಡ್ಡೆ ಪಾಠ ಉಂಡು ಗೊತ್ತುಂಡು ಏಪಲ ಈ ಪಿಲಿ ತಿಕ್ಕ ಜನಂಕ್ ಪಿಲಿ ಪನ್ಪುನವು ಸಮಸ್ಯೆ ಭಾರಿ ಮಲ್ಲ ಸಮಸ್ಯೆ ಅವು ಮಾರ್ಗೋಡುತ್ತನ ಸಮಸ್ಯೆ ಏಪಲ ನಮ್ಮ ತಿಗಲೆಗೋಯ್ತು ನೆರೆಬಲ್ಲಿ ಬುಕೋರಿಯನ ಸಮಸ್ಯೆ ನಮ್ಮ ತಿಗಲೆಗೋಯ್ತೊಂಡ ಕಡೆಗೆ ನಮ್ಮ ಜೀವೋಗು ಬರ್ಪುಣ ಅನ್ಪುನೇನು ಕಲ್ಪಾಯಿ ನಾವು ಪಿಲಿ ಎಂಕ್ ಸತ್ಯಲ ಅಂದಾಜ ಸಾಧಿನ ತಿಗಲೆ ಜೀವನ ಅಂದ ಅಂಚಾದ ಕೆಲವು ದೈಸ ನಮ್ಮ ತೂದು ಸೀದ ಬುಡ್ದು ಬರ್ಪುನವು ಕೆಲವು ದೇಶ ನಮ್ಮ ತೂದು ದಾನೆಂಡನ್ನ ಅಂದ್ ಕೇಂದು ಬರ್ಪುನವು ಕೆಲವು ದೇಶ ತೂದು ಅಂದೆ ಎನ್ನೊಂಜಿ ಐನೂದು ಬರಿಪಾಲೆ ಪಂಡದು ಬರ್ಪುನವು ಕೆಲವು ದೇಶ ಅಣ್ಣ ಅಂದ ಯಾನುಲ್ಲೆ ನಿಕ್ಕುನೊಟ್ಟಿಗೆ ಏನು ಉಂತು ನಾವು ನಮ್ಮರ್ದು ಆವನ್ನೆಕ್ ಯಾನುಲ್ಲೆ ಅಂತ ಪಂಡದು ಪೋಂಡ ಕಡೇಕ ಅವು ನಮ್ಮ ಮೇಲ್ಗೆ ಬರ್ಪುನು ಗೊತ್ತಾಂಡತ ಯಾನ ಐಕೆ ಅಟಿಲ್ದ ಕೊನಿಡೆ ಬಾಕಿ ಆತನೆ ಏತಿ ದರಿ ಗುರುಕುಲೆ ಬಾಲೆ ನಿನ್ನನ್ನು ಈತನೆಟ್ಟ ಏನ ಗುರುಮಠ ಬುಡ್ದು ಪೋಡ್ಚಿ ನಿಕ್ಕ ಬದುಕರ ಸಾಧ್ಯ ಅಜ್ಜಿ ಇನ್ನೊಂದಿತ್ತೆ ನಿಕಲ್ನ ಕಲ್ತದ ಅಣ್ಣ ನಿಕಲ್ ಪೋಲೆ ಎನ್ನ ಪಣಂತೆ ಇನಿ ಪಣೊಂದುಲ್ಲ ಈ ಕಲ್ಪನವು ಕಲ್ತದ ಅಂಡ್ ಅಂದ ಈತ ಬದುಕ್ಯರೆ ಎತ್ತಲ ಯಾವ ನಿನ್ನ ಕಲ್ಪನಾ ವಾಂಡ್ ಈ ಗುರುಮಠ ಬುಡ್ದು ಪೋಲ ನಿಕಲು ನನ್ನಲೊಂಜಿ 30 ವರ್ಷ ಬಾಕಿ ಉಂಡು ಕಲ್ಪನೆ ಮಣ್ಣದ ಮುದ್ದೆಡು ಬಿಂಬನ ಉದಿಪವು ಗೇನದಾಯಿಗಳು ಕಳ್ಳುದ ಸೀಮೆಗೆ ಸರಿ ಚೆಟ್ಟಲಿನಿ ಕಲ್ಪವು ದೇವರಿ ಕಲ್ಪವು ದೇವರಿ ಮಣ್ಣದ ಮುದ್ದೆಡು ಬಿಂಬನ ಉದಿಪವು ಗೇನದಾಯಿಗಳು ಮಧುಸೂದನನೇ ನಿಲ್ಲ ಚರಣದ ಸೇವೆಯ ಕರುಣಿಸಬೇಕೆಂದು ತರುಣಿಯರು ಮಧುಸೂದನನೇ ನಿಲ್ಲ ಚರಣದ ಸೇವೆಯ ಕರುಣಿಸಬೇಕೆಂದು ತರುಣಿಯರು ಪರಿ ಪರಿಯಲ್ದದೆ ಸ್ಮರಿಪೆ ಪರು ಪರಿ ಪರಿಯಲ್ದದೆ ಸ್ಮರಿಸೆ ಗಾರೈ ಪರು ಪುರಂದರ ವಿಠಲ ನೀನೇಳೋ ಶ್ರೀಕರಿಗೆ ರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯ್ತು ಏಳೆನ್ನುತ್ತ ರಮಣನೆ ಬೆಳಗಾಯ್ತು ಏಳೆನ್ನುತ್ತಾಯ ರಂಗ ಶ್ರೀರಂಗ ಕರೆದುಳು ಪರಶುಭ ಕುಶಧಾರಿಗೆ ಅರುಷದಿ ಭಗೂತರ ಬಗೆ ಉರಗಭೂಷಣನ ಕುಮಾರ ಗಜಪದನನ ಚರಣ ಕಮಲಗಿ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖವಾಗಿ ಗಣಪಗಿ ಯಕ್ಷ ತೆಲಿಕೆ.